ಐನೆಂಕಲ್ ಜಾಗತಿಕ ಬಂಟರ ಸಂಘದ ಪೂರ ಪದಾಧಿಕಾರಿಗಳು ಕಾರ್ಯಕ್ರಮ ತಂದಿಡಿದಾಗ ಎತ್ತ ಪೂರ ಖರ್ಚಿನಾರು ಅಟ್ಲ ವೆಚ್ಚ ದೃಷ್ಟಿ ಮಲ್ತಿ ಕೊಡ್ತಾರೆ ಪೂರ ವೆಚ್ಚ ಎಲ್ಲ ಮಲ್ತು ಕೊಡ್ತೇವೆ. ಐದಾರು ಇನ್ನೇನು ಹಸ್ತಾಂತರ ಮಲ್ಕೊಂಡಂಚಿನ ಈ ಅವಧಿ ಎಂಕ್ಲೆ ಬಾರಿ ಖುಷಿತ ದಿನ ದಯಬಂಡ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರೇ ಎಂಕಲ್ ನಡೆಗೆ ಬೈದಿಲ್ಲ. ಅಲ್ಲಿ ಕೆಲವು ಸಂಘಟನೆದ ಪ್ರಮುಖರೆಲ್ಲ ನಮ್ಮ ಪೂರ ನೇರ ಸಂಘಟನೆದ ಪ್ರಮುಖರೆಲ್ಲ ಬೈದೇವೆ. ಇದಾದ ಭಾರಿ ಖುಷಿತ ದಿನ. ಈ ಕಾರ್ಯಕ್ರಮವನ್ನು ಹರಿಶನ್ಯನೇ ದೀಪ ಬೆಳಗಿಸುವ ಮೂಲಕ ಮತ್ತುಕೊಂಡು ಬಂದು ಹೇಳ್ತೇನೆ. Tane
ಪರಿಯಾದಂತೆ ಕರ್ಮಾಂಗ ಶ್ರೀಮಂತನ ಮಧ್ಯಭಾಗ ಪ್ರಸನ್ನಕಾರರು ದೇವದೇವರನ್ನು ಇಷ್ಟದೇವರನ್ನು ಪೂರ ಪ್ರಾರ್ಥನೆ ಕೊಡು. ನಮ್ಮ ಹಿಂದೂ ಸಂಪ್ರದಾಯ ಪ್ರಕಾರವಾದ ದೇವರು ಸುಮಾರು ಐದು ನಂಬಿಕೆ ಇರುವಂತೆ ಸಪ್ತದೇವತೆ 7 ದೇವರನ್ನ ಪೂಜೆ ಮಾತ್ರ ಬಂತೇವೆ ಅಂಚನೆ ಈ ಅದು ಒಂಜಿ ಭೂಮಿ ಪೂಜೆ ಮಾಡಿಕೊಡುವನ್ನ ಅಂಡ್ಲ ಅವರು ನೈಋತ್ಯದಾಗನ್ನ ಕನ್ಯಾ ಗಣಪತಿ ಮೂಲಾಧಾರವಾದ ಈ ಒಂದು ನಮ್ಮ ಇಲ್ಲು ಕಟ್ಟುವುದು ಯಾಕಂತ ವಿಘ್ನೇನ ಬರ್ಪು ಕೊಂಡಾವುಳ್ಳಾಯಿ ಇಂಚನೆ ಬರ್ಪುಣ್ಣ ಅವಾಗ ఆయన ಜಾಗವನ್ನು ಹೆಸರುಗಲ್ಲು ಊದುವಂತೆಲ್ಲ ಇಂಚಿನ ವಿಘ್ನೇಶ್ವರನ ಪಂಜಂದಾಯದೆಲ್ಲ ಅಂಚನೆ ಮಕ್ಕಳ ಆರಾಧನೆ ಚಿತ್ರ ಮಂತ್ರಮೂರ್ತಿ ಅಂಚನೆ ಕೊರಗಜ್ಜನ 3 ಪರಿಸರ ಚಿತ್ರ ಆ ಗೋಪಾಲಕೃಷ್ಣ ಸ್ವಾಮಿಗಳ ಅಂಚನೆ ಈ ಪರಿಸರ ಸರ್ವಶಕ್ತಿಯುಳ್ಳ ದುಂಬುದಿಯೊಂದು ಇನ್ನು ಹರಿಶಕ್ತಿ ನೇತೃತ್ವಗಳು ಕೆಸರು ಕಲ್ಲು ಕಾಳದು ಗೃಹ ನಿರ್ಮಾಣ ಮಂತ್ರವನ್ನು ನಮ್ಮ ಮಾತೆಲ್ಲ ತಂತ್ರ ಸಮರಾಧನೆದ ಕುರಿತು ಸಂಕಲ್ಪ ಮಂತ್ರದ ಆ ಪ್ರಕಾರ ಸಂಕಲ್ಪ ನಿಯುಕ್ತ ಮಾತ್ರೇನ ಅನ್ನುವಂಥದ್ದು ಸಂಕಲ್ಪ ಮಣಿಪೇರ ಮಾತ್ರ ನಮ್ಮದು ಸಾಧ್ಯವೊಂದಿಗೆ ಆ ಗೃಹ ನಿರ್ಮಾಣ ಮಂತ್ರಚಿತ್ರ ಕೇಳಿಸ ಆ ದೇವರನ್ನಾಗಲಿ ದೇವರು ಏತು ಬೇಗ ನಮ್ಮೊಟ್ಟಿಗೆ ಇವು ಆತ ಬೇಗ ನಂಗೆ ಇಲ್ಲ ಆಪಣ ದಾಯಪಂಡು 8 ದಿವಸ ಕೃಷ್ಣೆ ಜನ್ಮದಿಪ್ಪು ನಂಚಿತ್ತಿನ ದಿವಸ ಕೃಷ್ಣ ಜನ್ಮದಿಪ್ಪು ಎಂಚ ಬಂಡ ಇಡೀ ಊರದಾಗಿ ಇಡೀ ಮಾತೆಲ್ಲ ತನ್ನ ಬಂಧು ಬಳಗ ಬಂದು ಆಯಿತು ಒಂದಿತ್ತು ಎಂಚನೆ ಆ ದಿನತ್ತ ನಮ್ಮ ಕೆಸರಗಲ್ಲು ಇಲ್ಲ ನಂತಂದ ನಂಗೆ ಅತಿ ಶೀಘ್ರವಾದ ಎಂಚ ದುಷ್ಟರದಾವಡು ಬರ್ಪನಂಚಿತ್ತು ನೆಂಚಿನಿತ್ತಿಲ್ಲ ಆ ಕೃಷ್ಣೆ ಚಕ್ರದ ಮೂಲಕ ಎಂಚ ದುಷ್ಟೇರ್ನ ಪೂರ ಸಂಹಾರ ಮಂತದು ಭಕ್ತೇರಿಗೆ ಇಷ್ಟಾರ್ಥನ ಅನುಗ್ರಹ ಮಂತದೇನ ಅಂಚನೆ ಆ ಇಲ್ಲಿನ ಅಂಚನೆ ಆಪವನ್ನು ಕಲಿತೇನೆ 5 ಈ ದಿವಸ ನಮ್ಮ ಆ ಕೆಸರುಗಲ್ಲು ಪಾಡಿನಂಚಿತ್ತಿನ ಮೂರ್ತ ಪತ್ತರ ತುಳಾಯಿನ ಕಂತೇರಿ 5 ಆ ಕೆಸರುಗಲ್ಲು ಪಾಡಿನಾಡಿಗೆ ಎಂಚಿನೊಂದು ತಿಂಡ ಪೂರ ದೂರ ಆಗ್ಬಿಡು ದಾಯಿ ನಮ್ಮ ಭೂಮಿದು ಅಂತಂಡ ಈತನೇಟ ಈ ಭೂಮಿಡು ದಾಯ್ತ ಪೂರ ಇದ್ದಾನ ಕಂತನಂಚಿತ್ರ ಸಾಧ್ಯ ಭೂತ ಪ್ರೇತಾದಿ ಸಂಚಾರಂ ಭೂತ ಪ್ರೇತಗಳು ತಿರಾವು ಅಂಚನೆ ಪ್ರೇತ ಸಂಚಾರಕ್ಕಿರಾವು ಅಂಚನೆ ಈ ಸ್ಥಳಕ್ಕೆ ಇಂಚಿನ ಪೂರ ಇತ್ತಿನೊಂದು ಅವಾಗ ಅವು ಪೂರ ದೂರ ಆಗಿ ನನಗೆ ಕೆಸರು ಕಲ್ಲು ಬಾರಿನಾಡಿ ಆ ಭೂಮಿ ಹೊರತು ನನಗೆ ಅತಿ ಶೀಘ್ರ ಅಂಚನೆ ಈ ಸ್ಥಳಕ್ಕೆ ಸಮಸ್ತ ಶಕ್ತಿಲ್ಲ ದೂರ ಆಗುವುದು ಅಂಚನೆ ಇನಿಮಂತನಂಚಿತ್ತಿನ ಕೆಸರು ಕಲ್ಲಡಿ ಒದ್ದಾಂಡಿಗೆ ಕಂಪನ ಇದ್ದ ಪಾತ್ರನು ಗ್ರಾಮಾಧಿಪತಿ ಆಯನಂಚಿತ್ತಿನ ಸೋಮನಾಥ ದೇವರೆಲ್ಲ ಕೊಂಡಾನದ ನೀರು ಶಕ್ತಿಲ್ಲ ಪಂಜಂದಾಯಲ ಅಂಚನೆ ವೈದ್ಯನಾಥ ಸ್ವಾಮಿಲೆ ಗೋಪಾಲಕೃಷ್ಣ ಸ್ವಾಮಿಲ ಅಂಚನೆ ಹೊಸತ್ತು ದಾರಂದಾಯಿಲ ಮಹಾವಿಷ್ಣುಲ ಅಂಚನೆ ಈ ಸ್ಥಳಕ್ಕೂ ಪರಿಸರಡುತ್ತಿನ ಸರ್ವಶಕ್ತಿನ ದುಂಬುದಿಯೊಂದು ಆ ಲಗ್ನನು ಸುಲಗ್ನಮಂತ ಕೊರತು ನಿತ್ಯ ಈ ಇಲ್ಲಾಳಾದ ಪೇದ ನುಂಪುನಂಚಿತ್ತಿನ ಯೋಗ ಭಾಗ್ಯನು ಆ ಉಮೇಶ್ ಮಂತನಾರಿಗೆ ಅನುಗ್ರಹ ಮನಪೂರ್ವ ಬಂದು ನಮ್ಮ ಮಾತಲ್ಲಿ ಸೇರಿದು ದೈವ ದೇವರೆಡ ಗುರು ಹಿರಿಯರೆಡ ಕುಲದೇವರೆಡ ಅಂಚನೆ ಗ್ರಾಮ ದೇವರೆಡ ಮಾತೆಲ್ಲ ಸೇರಿದಂತ ಪ್ರಾರ್ಥನೆ ಗುರವೇ ಸರ್ವಲೋಕಾನಾಂ ವಿಷದೇ ಭೈರೋಗಿನಾನಿದಯೇ ಸರ್ವವಿದ್ಯಾನಾಂ ದಕ್ಷಿಣಾಮೂರ್ತಯೇ ನಮಃ ವಕ್ರತುಂಡ ಮಹಾಕಾಯ ಕೋಟಿಸೂರ್ಯ ಸಮಪ್ರಭಾಃ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರಿ ಸರ್ವದಾ ವಿಘ್ನೇಶ್ವರಾಯ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನ ಮಂಗಲಂ ದೇವಕೀ ಪುತ್ರೋ ಮಂಗಲಂ ಗರುಡಧ್ವಜ ಹರ ಶಂಭೋ ಮಹಾದೇವ ವಿಶ್ವೇ ಶ್ಯಾಮರವಲ್ಲಭ ಶಿವಶಂಕರ ಸರ್ವಾತ್ಮನ್ ನೀಲಕಂಠನಮೋಸ್ತುತೆ ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಇಷ್ಟದೇವತಾಭ್ಯೋನ್ಮ ಕುಲದೇವತಾಭ್ಯೋನ್ಮ ಗ್ರಾಮದೇವತಾಭ್ಯೋನ್ಮ ಸರ್ವೇಭ್ಯೋ ದೇವೇಭ್ಯೋನ್ಮ ಸರ್ವೇಭ್ಯೋ ಭಕ್ತಜನಾಭ್ಯೋನ್ಮ ಪ್ರಾರಂಭಕಾಲ ಸುಮೂರ್ತೋಸ್ತಿ ಭುವಂತೋ ಭ್ರುವಂತೋ ಪ್ರಾರಂಭಕಾಲ ಸುಮೂರ್ತಮ
स्मरामि वसिष्ठवामदेवादिवन्दितमहागणपतिं महादेवसुतं गुरुगुहनुतं मारकोटिप्रकाशं शान्तं महाकाव्यनाटकादिप्रियं मूषिकवाहनमोदकप्रियं महाकाव्यनाटकादिप्रियं मूषिकवाहनमोदकप्रियं महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि महागणपतिं ಪೊರ್ಲುದ ದಿನ ಕೃಷ್ಣೆ ಪುಟ್ಟುನ ದಿನ ಅಂಚ ಎಂಕ್ಲೆಗ್ ಒಂಜಿ ಪೊಸಾತಿ ಇಲ್ಲು ಕಟ್ಟವನಂಚಿನ ಒಂಜಿ ಭಾಗ್ಯ ಎಂಕೆಲ್ಲ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟಡ್ದು ತಿಗೆದನು ಅವೇ ಲೆಕ್ಕ ಎಂಕ್ಲೆಗ್ ಲಯನ್ಸ್ ಕ್ಲಬ್ ಕಾವೇರಿದಕ್ಕೆಲ್ಲ ಈ ಕಾರ್ಯಗೆ ಎಂಕ್ಲೆಗ್ ಒಟ್ಟು ಸೇರಿ ಗಡಿ ಎಂಕೆಲ್ ಬಂಟರ ಸಂಘ ಬೊಕ್ಕ ಬಂಟರ ಸಂಘ ಸೋಮೇಶ್ವರ ಎಂತ ಮೂಜಿ ಸಂಸ್ಥೆದ ಒಟ್ಟು ಸೇರಿ ಗಡಿ ಎಂಕೆಲ್ ಈ ಕಾರ್ಯಕ್ರಮನ ಮಲ್ತ ತೋಜಿ ಒಂದಿಲ್ಲ ನೆಕ್ ನಮ್ಮ ಜಾಗತಿಕ ಬಂಟರದ ಐಕಲ ಸೆಂಟರ್ ಬೈದೆ ಅಂಚೆ ಇಟ್ಲಾಗಿದ್ದ ಪಾತ್ರ ತತ್ವದುಂಟು ದಯಪಂಡ ವಿಶ್ವ ಬಂಟರ ಒಕ್ಕೂಟಗಳ ಅಧ್ಯಕ್ಷರು ನಾವು ಇಂಚಿನ ಗ್ರಾಮೀಣ ಪ್ರದೇಶಕ್ಕೆ ಬರ್ತದೆ ನಮ್ಮ ಕಾರ್ಯಕ್ರಮ ಭಾಗವಹಿಸ್ತೀವಿ ನಮ್ಮ ಇಂಜ ದುಂಬು 10 ವರ್ಷದ ದುಂಬು ವಿಜಯ ಪ್ರಸಾದ್ ಆಳ್ವೇರ್ಲ ಅಧ್ಯಕ್ಷರಾಗಿದ್ದರು ಬಂಟರ ಸಂಘ ಸೋಮೇಶ್ವರದ ಆ ಸಮಯಡೆ ಇಂಚಿನ ಒಂದು ಕಾರ್ಯಕ್ರಮದ ಪಾಡೋಡು ಬಂದು ಇಂಕ್ಲು ನ್ಯೂಸ್ ಪೇಪರ್ ಓದಿ ಅಂತ ಗೊತ್ತಾಗ್ಬೋದು ಅವಿಭಜಿತ ದಕ್ಷಿಣ ಕನ್ನಡದಲ್ಲಿ ಆರು ಧಾರ್ಮಿಕವಾಡು ಸಾಮಾಜಿಕವಾದು ಒಮ್ಮೆ ಚಟುವಟಿಕೆ ನಮ್ಮ ಊರದ ಪ್ರೀತಿ ಇದೆ ಪ್ರತಿ ಒಂದು ಕಾರ್ಯಕ್ರಮಗಳನ್ನ ಭಾಗವಹಿಸುತ್ತಾರೆ 5 ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾಗಿದ್ದೀರಿ ಬೊಕ್ಕಾರು ಹೋಟೆಲ್ ಉದ್ಯಮಿ ಬೊಕ್ಕೈತೆ ಜಾಗತಿಕ ಬಂಟರ ಸಂಘ ಸಾಧಾರಣ ಒಂದು ಸೋಮೇಶ್ವರದ ಅಧ್ಯಕ್ಷರಾದ ಇತ್ತ ಜಾಗತಿಕ ಬಂಟರ ಸಂಘದ ಕಾರ್ಯದರ್ಶಿಯಾದ ಕೆಲಸ ಮಲ್ತೊಂದುಲ್ಲೇರು ಆರು ಪೋಪುನ ಸಂಘಟನೆ ಪೂರ ಅಂಚನೆ ಆರು ಪೋದು ಎತ್ತನೆಯವು ಒಂಜಿ ಕಾವಂದೆ ಧರ್ಮಸ್ಥಳದ ಕಾವಂದೇರು ಪನ್ಪೇರು ಯಾನ್ ರಾತ್ರಿ ಎನ್ನಂಡಯಾವು ಅವು ಪಗೆಲೆಯನ್ನ ಪದಾಧಿಕಾರಿಗಳು ಮಲ್ತು ತೋಜ ಇರು ಬಂದು ಅಂಚನೆ ಹರಿಶನ್ನೆ ಬೊಂಬೈಡಿ ಎನ್ನು ನಾವು ಕುಡ್ಲಡ ಏನು ಮಲ್ತು ತೋಜವನ ಅಂಚಿನ ವ್ಯಕ್ತಿತ್ವ ಆರ್ನ ಆರು ನೇರ್ದುಂಬು ಬಂಟರ ಸಂಘದ ಪೂರಾ ಕೆಲಸಡ್ಲ ಆರು ನಾಯಕತ್ವ ವಹಿಸುన్నారు ನಮಕ್ ಪ್ರಥಮ ನಮ್ಮ ಮೋಹನ್ ಶೆಟ್ಟಿ ಅಧ್ಯಕ್ಷರಾದ ಪುನಃ ಟೈಮ್ಡು ಸಂಘಟನೆಗೆ ಭಯಂಕರ ಒತ್ತು ಕೊಡ್ತಿದ್ದೀರಿ 5 ಬೊಕ್ಕ ನಮ್ಮ ವಿಜಯ ಪ್ರಸಾದ್ ಆಳ್ವೇರ್ ನಮ್ಮ ಅಧ್ಯಕ್ಷರಾಯರು ವಿಜಯ ಪ್ರಸಾದ್ ಆಳ್ವೇರ್ ಅಧ್ಯಕ್ಷರಾದ ಟೈಮ್ಡು ಸಾಧಾರಣ ಡಾಕ್ಟರ್ ಸುಭಾಷ್ ಚಂದ್ರನ ಟ್ರಸ್ಟ್ ಹಿಡ್ದು ಬ್ಯಾಂಗ್ಳೂರು ಮೇರ್ನ ಟ್ರಸ್ಟ್ ಹಿಡ್ದು 5 ವರ್ಷ ಸತತವಾದ ನಮಕ್ ವಿದ್ಯಾರ್ಥಿ ವೇತನ ಕೊರ್ಪಾಯರೆ 6 ಮೂಲ ನಾಯಕತ್ವ ತೆತ್ತೊಂದಿನಿ 6 ಇಂದು ಮಾತ್ರ ಎತ್ತು ಶಶಿಕಿರಣ್ ಶೆಟ್ಟರ್ನಾಲ ಆ ವಿದ್ಯಾರ್ಥಿ ವೇತನ ಕೊರ್ಪನ ಟ್ರಸ್ಟ್ ಹಿಡ್ದು ಅಲ್ತಿರ್ದಿಲ್ಲ ನಮ್ಮ ಜೋಕ್ಲೆಗೆ ಸೋಮೇಶ್ವರ ವಲಯಡಿ ನಮ್ಮ ಜೋಕ್ಲೆಗೆ ವಿದ್ಯಾರ್ಥಿ ವೇತನ ತೆಪ್ಪದು ಕೊಡ್ತಾನ ಒಂದು ಅರ್ನ ನಮ್ಮ ಸೋಮೇಶ್ವರ ಬಂಟರ ಸಂಘ ಹಿಡ್ದು ನಮ್ಮ ಇತ್ತೆ ಇಲ್ಲಿ ಎಂಚ ರಿಪೇರಿ ಮಲ್ತು ಕೊರಿಯ ಅಂಚನೆ ದುಂಬುಲ ಎಂಕಲ್ ರಿಪೇರಿ ಮಲ್ತು ಕೊಡ್ತಾ ಅವು ಕಾರ್ಯಕ್ರಮ ಮಲ್ತೀನಿ ಇಂದುವೆ ನಮ್ಮ ವಿಜಯ ಪ್ರಸಾದ್ ಆಳ್ವೇರ್ ಅಧ್ಯಕ್ಷರಾಪನ ಟೈಮ್ಡು ಬೊಕ್ಕೊಂಜಿ ಎಂಕಲ್ ಇಂದು ಅರೇನು ಇಂದು ಮಾತ್ರ ಎತ್ತು ಆರು ಬೆಂಗಳೂರು ಬಂಟರ ಸಂಘ ಹಿಡ್ದು ಒಂಜಿ 2-3 ಪೊನ್ನುಲು ಮದುವೆ ಆಪನಾಗ ಅಕ್ಲೆ ಕರಿಮಣಿ ದೆತ್ತು ಬರ್ಪನೆಕ್ಲ 6 ನಾಯಕತ್ವ ವಹಿಸಂದಿನಾರು ಬೊಕ್ಕ ಇತ್ತೆ ಎಲ್ಲಂಜಿ 9 ತಾರೀಕಿಗೆ ನಡಪುನ ಬಂಟರ ಸಮ್ಮೇಳನ ನಡೆ ಪುಲ್ಲೆ ಕಾಂಡಿರ್ದು ಬಯ್ಯ ಮುಟ್ಟ ಒವು ಟೈಮ್ ಆಡ ಪಾತೆರ್ನಾಗಲ 6 ಪಾತೆರ್ನ ಒಂಜೇ ವಿಷಯ ಎಲ್ಲಂಜಿದ ಕಾರ್ಯಕ್ರಮ ಎಂಕ್ಲೆ ಪೂರ್ಲುದ ಮಲ್ತು ಕೊರಡು ಬಂದು ಎಲ್ಲಂಜಿ ಒಂಜಿ ಜಾಗತಿಕ ಬಂಟರ ಸಂಘದ ಒಂಜಿ ಬಾರಿ ಪೂರ್ಲದ ಕಾರ್ಯಕ್ರಮ ಉಂಟು ಬಂಟರ ಸಮ್ಮೇಳನ ಆ ಸಮ್ಮೇಳನ ನಮಕ್ ದಾಲ ಕೆಲಸ ಇಜ್ಜಿ ನಮ್ಮ ಅಲ್ಪ ಪೋಪುನಿ ನಮ್ಮ ಪುಲ್ಲ ಕಾಂಡದ ಬಯ್ಯ ಮುಟ್ಟ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರ್ಪುನಿ ಐಕೆ ನಿಕ್ಲು ಪೂರ ಬರೋಡು ಅವು ಇತ್ತೆ ಆಯ್ತಾ ಇನ್ವಿಟೇಷನ್ ನಿಕ್ಲು ಉದ್ಘಾಟನೆ ಮಾಡ್ತಿದ್ವಿ ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲು
ಎಂಕ್ಲಿನ ವಾಲಿ ಆಳ್ವೇರೇನೆ ಎಂಕ್ಲಿಗೆ ಭಾರಿ ಎಂಕ್ಲ ಅಭಿನಂದನೆ ಮಲ್ತೊಂದುಲ್ಲ ದಯಪಂಡ ದುಂಬು ಆರು ಬಂಟರ ಸಂಘ ಸೋಮೇಶ್ವರದ ಅಧ್ಯಕ್ಷರಾದಿತ್ತೀರು ಆ ಅವಧಿಡ್ ಆರು ಈ ಆಳ್ವ ಮೇರೆಗೆ ನಮ್ಮ ಐಕಳ ಹರೀಶ್ ಶೆಟ್ಟಿ ಮಾನಾದಿಗೆನ್ ಮಲ್ತೊಂದುಲ್ಲೇರು ನಿಕ್ಲೊಂಜಿ ಜೋರ್ದ ಕೈತಾಟಿ ಬರಡು ಆರೆ ಒಂಜಿ ಉದ್ಯಮಿ ಬೊಕ್ಕ ನಮ್ಮ ಬಂಟ ಸಮಾಜದ ಒವೇ ಒಂಜಿ ಕೆಲಸ ಇದ್ರೆ ಫಸ್ಟ್ ಎನ್ನ ಎತ್ತು ಕಾಸು ಕೊರಡು ಅನ್ಪುನಂಚಿನ ಒಂಜಿ ವ್ಯಕ್ತಿತ್ವ ಅರೇನೆ ಯಾನ ಪ್ರೀತಿಡಿ ಎತ್ಕೊಂದಿಲ್ಲ ಉಲ್ಲಾಲ ಪರಿಸರದ ಸಾಧಾರಣ ಕೆಲವು ಸಹಕಾರಿ ಸಂಘಡಿ ಕೆಲವು ಧಾರ್ಮಿಕ ಕ್ಷೇತ್ರ ಪೂರ ಅಧ್ಯಕ್ಷರಾದಿತ್ತಿನಾರು ದಿಂಜ ಕೆಲಸ ಮಾಡ್ತಿನಾರು ಅರೆಲ್ಲ ಈ ಸಭೆಗೆ ನಾನು ಎದ್ಕೊಂಡಿಲ್ಲ ಬಂಟರ ಸಂಘ ಸೋಮೇಶ್ವರ ಕೂಟದ ಗುರ್ಕರ್ ರೈ ನಂಚಿನ ಶ್ರೀ ಪದ್ಮನಾಭ ಶೆಟ್ಟಿ ವರ್ಕಾಡಿ ಮೇರೆನು ತಾರ್ನಾಥ್ ರೈ ಮೇರ್ ಬತ್ತದು ಮೋಕೆಡು ಈ ಲೇಸ್ಗೆ ಎದ್ಕೊಂಡೋದಕ್ಕೆ ವಿದ್ಯಾರ್ಥಿ ವೇತನ ಕೊರ್ಪನಾದುಪ್ಪು ಎಂಗ್ಲೊಂಜಿ ಶ್ರದ್ಧಾಂಜಲಿ ನಿಧಿ ಪಂಡದು ಒಂಜಿ 10 ವರ್ಷ ತುಂಬು ಮಲ್ದ ಆ ಶ್ರದ್ಧಾಂಜಲಿ ನಿಧಿತ ಆ ಕೆಲಸ ಇಂಚಿನ ಅಂದು ಪಂಡ ನಮ್ಮ ನೆಟ್ಟೆ ಆರ್ಥಿಕವಾದ ಬಾರಿ ಹಿಂದುಳಿದಿನ ಪ್ರದೇಶ ಇತ್ತಂಜಿ 10 ವರ್ಷ ನಿಕ್ಲು ಪೂರ ಕಾಂಕ್ರೀಟ್ ತೂದುಪ್ಪಾರು ಆಯ್ತು ದುಮ್ ಪೂರ ಓಡದೆ ಇಲ್ಲಿ ಆ ಸಮಯ ಎರಡ್ಲ ಕರಿದು ಪೋಯರ್ನ ಆ ಕರಿದು ಪೋಯ್ನಕ್ಲ ಫಸ್ಟ್ ಎಂಕ್ಲ ಆಯ್ತ ಪೂರ ಕೆಲಸ ಎಲ್ಲ ಎಂಕಲ್ ಮಲ್ಪಿರ ಒಂಜಿ 80,000 ರೂಪಾಯಿ ಅಕ್ಲ ಇಲ್ಲಡೆ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತ ಅವಲ ಯಾನು ಬಾರಿ ಕುಚಿಟ ಪನಂದುಲ್ಲೆ ಎಂಕ್ಲ ವಾಣಿ ಆಳ್ವೇರ ಅಧ್ಯಕ್ಷರಾದ ಪುನಃ ಆ ಕಾರ್ಯಕ್ರಮ ಮಲ್ತೀನಿ ಅವಳ ಹೆಂಗೆ ಭಾರಿ ಖುಷಿ ಆಗೊಂಡು ಈ ಸಮಯ ನಾನು ಪನಿಯಾರ ಅವೇಲೆಕ್ಕ ಇನಿ ಉಲ್ಲಾಲ ಇಡೀ ಕ್ಷೇತ್ರ ಹಿಡ್ದು ಭಾರಿ ಜನ ಎಂಕಲ್ನ ಇತೈಶೀಲು ಬೈದೇರಿ ಬೊಕ್ಕ ಎಂಕಲೇನೆ ಒವು ಕಾರ್ಯಕ್ರಮ ನಿಕಲ್ ಮಲ್ಪಲೆ ಎಂಕಲ್ ಉಲ್ಲ ಪಿರವಡು ಒಂದು ಪನ್ಪನಕ್ಲು ಬೈದೇರು ಸುರತಿ ಯಾನೊಂಜಿ ಪುದರ್ಲೆ ತಂದುಲ್ಲ ಆಕಲು ಬತ್ತದು ಒಂಜಿ ಪೂನು ದೆತ್ತೊಂದು ಎಂಕ್ ನಿಕ್ಲೇನೆ ಎಂಕಲ್ ಗುರುತಿಸೊಂದುಲ್ಲ ಪಂಡದು ಎಂಕಲ್ ತೋಜ ಒಂದುಲ್ಲ ಫಸ್ಟ್ 300 ಜಯರಾಮಾಲ್ವರು ಬರ್ತದೆ ಒಂಜಿ ಪೂ ಕೊರ್ದು ಪೂದೆ ತಂದು ಅವೇಲೆಕ್ಕ ರವಿರಾಜ ರೈಕಳು ಬಲೆ ರವಿರಾಜ ರೈಕುಳ್ಳ ಬಂಟರ ಸಂಘದ ಅಧ್ಯಕ್ಷರಾದಿತ್ತನರು ಅವೇಲೆಕ್ಕ ಸಾಲೆತ್ತೂರು ಬಂಟರ ಸಂಘದ ದೇವದಾಸ್ ಆಳ್ವರ್ಲ ಬರ್ತದೆ ಪೂದೆ ತನೋಡು ಅವೇಲೆಕ್ಕ ಮುತ್ತನ್ನಿ ಕೋಟೆಕಾರ್ ಆನಂದ್ ಶೆಟ್ಟಿ ಉಲ್ಲಾಲ ಇರ್ಲ ಬರಡು ರಘುರಾಮ್ ಶೆಟ್ಟಿ ಉಲ್ಲಾಲ ಇರ್ಲ ಬರಡು ಶಿವರಾಮ್ ಶೆಟ್ಟಿ ಕಿನ್ಯ ಇರ್ಲ ಬರ್ತದೆ ನೋಡು ಗಣೇಶ್ ಕಾಜವೇರಿ ಬರಡು ಬೊಕ್ಕ ಗಣೇಶರಿ ಉಲ್ಲಾಲ ಇರ್ದ ಬಾರಿ ಪಿರವ್ ಕುಲ್ತಾರೆ ರವಿಯನ್ನೇ ಚಂದು ಶೆಟ್ರಲ್ಲ ಗೋಪಾಲ್ ಶೆಟ್ರಲ್ಲ ರಡ್ಜನ್ಲ ಬಲೆ ತಲಪಾಡಿದ ಮೇಲಂಡ್ರಿ ತಲಪಾಡಿದ ರಾಜಾರಾಮಡ್ಡಿ ಅಂತ ಇರು ಕೋಟೆಕಾರ್ ಪ್ರದೀಪ್ ಗಿಲ್ಲ ಪ್ರಸಾದ್ ಎಂಕಲ ಪ್ರಸಾದ್ ಇಂಜಿನಿಯರ್ ಆರು ಆರ್ಲ ಬಲೆ 300
ರೀತಿ ಬೈದಿನ ಮಾತ ಮಾಧ್ಯಮ ಬಂಧು ಮಿತ್ರರಿಗೆ ಕೊಡೋರ ಎಂಕಲ್ ಬಂಟರ ಸಂಘ ಸೋಮೇಶ್ವರ ನೆತ್ತಪರ್ವಾದ ಮೋಕೆಡ್ ಎದುರುಕೊಡು ಏನ್ ಐಕಳ ಹರೀಶ್ ಶೆಟ್ರನ ಮುತಾಲಿಕೆಡಿ ಲೇಸ ನಡ್ಕೊಡು ಅರಡ ವಿನಂತಿ ಮಲ್ತೊಂದುಲ್ಲ ಅವೇ ರೀತಿ ಮಾತ ಪೆರ್ಮೆದ ಬಿನ್ನೇರು ಒಟ್ಟು ಸೇರ್ದು ಈ ಲೆಪ್ಪೋಲಿನ ಒರ್ಂಬ 2017 ಮತ್ತಾನಿ ಉಡುಪಿಡು ನಡಪೆರಪ್ಪನಂಚಿನ ಈ ಪೊರ್ಲಕಂಠದ ವಿಶ್ವ ಮುತಾಲಿಕೆಡ್ ಸೇರ್ದಿನ ಮಾತ ಪೆರ್ಮೆದ ಬಿನ್ನೇರ್ನ ಒಟ್ಟು ಸೇರಿಗೆಡು ನಡತೊಂದುಂಡು ಕೈತಾಟಿ ಬರಡು ವಿಶ್ವ ಬಂಟರ ಸಮ್ಮೇಳನ 2017 ಒರ್ಬ 2017 ದಾನಿ ಉಡುಪಿಡು ನಡಪೆರಂಡು ಬಾರಿ ಸಂತೋಷದ ಒಂಜಿ ದಿನ ಇನ್ನಿ ಬಾರಿ ಬಂದಾಗ ಈತ ಖುಷಿಯಾನ ಮನಸ್ಸಿಗೆ ಒಂಜಿ ಇಲ್ಲು ಪುರ್ಲುದ ರಿಪೇರಿ ಆದ ಒಂಜಿ ಇಲ್ಲು ಆಯಿಲ್ಲದ ಕಲೆ ಕೊರಿಯ ಒಂಜಿ ಇಲ್ಲಾಗ ಶಂಕುಸ್ಥಾಪನ ಮಲ್ತ ಮನುಷ್ಯಾಗ ಉಂತರ ಒಂಜಿ ಇಲ್ಲು ಮಾತೆರಲ ಬೋಡು ಬಂಜಿಗೆ ಒಣಸಿ ಹೆಂಚ ಬೋಡ ಕುಲ್ಲರ ಒಂಜಿ ಇಲ್ಲು ಬೋಡು ಇಲ್ಲೇ ಇಜ್ಜಿನ ಬಂದು ಏರೆಗಳ ಆವರವಲ್ಲಿ ಸಮಾಜ ಬಂಟರೆಗೆ ಹತ್ತು ಒವೇ ಸಮಾಜ ಜನಕ್ಲೆಲ್ಲ ಆರವಲ್ಲಿ ನಮ್ಮ ಸಮಾಜೋಡು ಬೋಡ್ನಾತ್ ಇತ್ತಿನಕಲು ಉಳ್ಳೇರು ಅವೇನು ಕಂತದ ನಾಡ್ದು ಏರೆಗೆ ಇಲ್ಲಿಜ್ಜ ಆ ಇಲ್ಲು ಕೊರ್ಪಿನ ಕೆಲಸ ಮಲ್ಪನ ಜನಕ್ಕೂ ಬೋಡ್ನ ಮಾಡ ಇನ್ನು ಏನು ಭಾರಿ ಶೋಕದ ಈತ್ಗಿನ್ನಂಜಿ ಊರುಡು ಈತು ಶೋಕದ ಜನಕ್ಕಲ್ಲಿ ಒಟ್ಟು ಮಲ್ತದ ಈತು ಪುಲ್ಯಕಾಂಡೆ ನಮ್ಮ ಲಯನ್ಸ್ ಕ್ಲಬ್ದಾಗಲು ಬೈದ್ರೆ ಅಕಲಿ ಮಸ್ತ್ ಅಭಿನಂದನೆ ಮಲ್ಪೋಡು ಬಂಟರ ಸಮಾಜದಾಗಲು ಬಂಟರ ಸಮಾಜವು ಆ ಥರ ಕೆಲಸ ಮಲ್ಪ ಮಲ್ಲ ವಿಷಯ ಆಯ್ತು ಇನಿ ಬಟನ್ ಅಕಲು ಮಗಳು ಮಾತ ಜಾತಿದಾಗಲು ನಮ್ಮ ಜಾತಿ ದಾಲಜ್ಜಿ ನಮ್ಮ ಮಾತ ಮನುಷ್ಯರು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಈ ತಾರ ಪಂಡೇರು MC ಮಲ್ಪನಾರು ಬಾರಿ ಎಂಗಲ್ನ ಒಂಜಿ ರಡ್ಡು ಇಲ್ಲದ ಅಗತ್ಯ ಎಂಕಲ್ಗೆ ನೂದಿ ಇಲ್ಲು ಮಲ್ಪರಣ್ಣು ಅಂಡ್ ಅವು ಏರೆಗೂ ಇಲ್ಲಿ ದಾಂತಿನ ಸಾಧ್ಯನೇ ದಾಂತಿನ ಮಾತ್ರ ಇಲ್ಲಿ ಕುಲ್ಲಾರನೇ ಸಾಧ್ಯ ಇಜ್ಜಿ ಏರ್ಲ ಕೊರ್ಪಿನಕುಲೆ ಇಜ್ಜಿ ಅಂಚಿನಕಲೆ ಮಾತ್ರ ಅಂಚಿನಕಲೆಗೆ ಅಂಕುಲು ಖಂಡಿತ ಏರೆಗ್ಲಿ ಇಜ್ಜಿನ ಪನ್ಪಿನೇ ಇಜ್ಜಿ ಆಯ್ತು ರೆಕಾರ್ಡ್ಸ್ ಮತ್ತು ಕರೆಕ್ಟ್ ಕೊರಿಯಾರಂದ ಎಂಗುಲು ಖಂಡಿತ ಮಾತೇರಲ್ಲ ಇಲ್ಲು ಮಲ್ತು ಕೊರ್ಪಿನಂಚಿನ ಯೋಜನೆ ಮಲ್ದ ಇಂಗುಲ ಕಟ್ಟಿಲ್ದ ಅಮ್ಮನ ದಯವಿಟ್ಟು ದುಡ್ಡು ಗೊಂಜಿ ಏಪಲ ಬೊಂಬಾಡ್ದು 2 ಅಂಡಲ ನಟ್ಟದು ಬೇಡ್ದು ಕಂತದ ಅಂಡಲ ಊರದ ಅಲ್ಲಿದ ಕಲ್ನ ಒಂಜಿ ಕಷ್ಟಗೂ ಎಂಕುಲು ನೆರವಾರ ಹತ್ರನೇ ಈ ಒಂಜಿ ಸಂಸ್ಥೆ ಬೆನ್ಪುಂಡು ಈ ಸಂಸ್ಥೆ ಏಪ ಮುಟ್ಟ ಅವ ಕೆಲಸ ಮಲ್ಪರ ಆಪುಜ ಆನಿ ಬೊಕ್ಕ ಅವು ಆ ಒಂಜಿ ಪದವಿ ಹಿಡಿತದ ಅಲ್ಲಿ ಪ್ರಯೋಜನ ಇಜ್ಜಿ ಎಂಕೊಂಜಿ ಸೆಕ್ರೆಟ್ರಿ ತೆಗಿದೇರು ಅಂಚೆನೊಂಜಿ ಕಾರ್ಯದರ್ಶಿಗಳು ತೆಗಿದೇರು ಅಂಚೆನೆ ಜಾಯಿಂಟ್ ಸೆಕ್ರೆಟ್ರಿ ಜಾಕರ್ ಶೆಟ್ಟಿ ಇಂದ್ರ ಅಲ್ಲಿ ಉಡುಪಿಡ್ಲೇರು ಅರ್ಲ ಎಡ್ಡೆ ಕೆಲಸ ಎಕಡೆ ಆರು ಪಂಡೇರು ಬೊಂಬಾಡಿ ಎನ್ನಂಡ ಮೂಲ ಬೇಲೆ ಹಾಪುಣು ನಾನು ಬೊಂಬಾಡಿ ಎನ್ನದು ಮೂಲ ಬೇಲೆ ಹಾಪಿನೆಟ್ಟ ಹತ್ರ ಒಂದು ಬೂರ ಮಲ್ಪರ ಹಾಪುಣು ಇಜಿಂದ ಬೊಂಬಾಡಿ ಎನ್ನದು ಕುಲ್ದು ಊರ್ಲ ಬತ್ತು ಎನ್ನು ಅಂಚಿನ ಕೆಲಸ ಅಂಡ ಅವು ಬೇಲೆ ಆರ ಸಾಧ್ಯ ಇನಿ ಎಡ್ಡೆ ಟೀಮ್ ಇತ್ತಂಡ ಕೆಲಸ ಮಲ್ಪರ ಇವ ಸೋಮೇಶ್ವರ ಸುರು ಬರ್ಪಿ ನಾನು ಎಕಡೆ ಪಂಡೇರು ಅಲ್ಲಿದ ಊರು ಬೈತಾರೆ ಯಾನ್ನ ಅಲ್ಲಿಡ್ದೆ ಬೈದಿನಿ ಯಾನ್ನ ಬಜಿ ಅಲ್ಲಿಡ್ ಶಾಲೆಗೆ ಹೋಗ್ತೀನಿ 4 ಕಿಲೋಮೀಟರ್ ದೂರ ವಿಜಯ ಕಾಲೇಜ್ ಮುಲ್ಕಿಡಿ ಅನ್ನು ಕಾಲೇಜ್ ಮಲ್ದಿನಿ ಅಂತ ಪ್ರೆಸಿಡೆಂಟ್ ಮಾತಾಡುತ್ತೆ ಬೊಂಬಾಯಿ ಬರ್ತದ ಬಾಡಿ ಬಿಲ್ಡಿಂಗ್ ಬೊಂಬಾಯಿ ಆಯ್ತು ಮ್ಯಾಂಗ್ಳೂರು ಬರ್ತದ ಕೋಚಿಂಗ್ ಎತ್ತೊಂದು ರಾಷ್ಟ್ರ ಮಟ್ಟೋಡು ಯಾನು ಪುದರನ್ ಅದ ಮಲ್ದೆ ಅವು ಬಂಗ ಬೋಡ್ನಾಥ್ ಬೈದೆ ಬಂಗ ಪೂರ ಹೆಂಗೆ ಗೊತ್ತು ಅಲ್ಲಿದ ಜೀವನ ಎಂಚ ಅಲ್ಲಿದ್ದ ಬಂಗ ಎಂಚ ಪೂರ ಗೊತ್ತು ನೀನು ಈತು ಮಾತ್ರ ಸವಲತ್ತು ಈತೆ ಮೂಲ ಹೋಲ್ತುಂಡಲ್ಲ ಭಾರಿ ಶೋಕದ ಸವಲತ್ತು ಇಟ್ಲಕ್ಕೊಂಡು ಇಲ್ಲು ಮಾತ್ರ ಲಾಯ್ಕೊಂಡು ರೋಡ್ ಉಂಡು ಪೂರನ್ನು ಅದಾಗ ರೋಡ್ ಲಜ್ಜಿ ಇಲ್ಲು ಲಜ್ಜಿ ಅಂಚ ಪರಿಸ್ಥಿತಿ ಪೂರ ಆಲುತ್ತು ಇನ್ನು ನಮ್ಮ ಮಾತೆಲ್ಲ ಎಡ್ಡೆ ಪರಿಸ್ಥಿತಿ ಆಡು ಸಮಾಜಗಳು ಸಮಾಜದಾಗಲಿ ಮಾತಾ ಜಾತಿದಾಗಲಿಲ್ಲ ದೇವ್ರು ಎಡ್ಡೆ ಅಲ್ಪಾಡು ಇಂಜಿನ ಕೆಲಸ ಎಡ್ಡೆಡ್ಡೆ ಆವಾಡು ಎಂಗೆಲ್ಲ ಎಲ್ಲ ವಿಶ್ವ ಬಂಟರ ಸಮ್ಮೇಳನ ಮಲ್ಪನ ಉದ್ದೇಶ ಅಂಚೆನೆ ಎಂಗ್ಲು ಅವ್ರು ಉಡುಪಿಡ್ದೆ ಆದೀತಿನ ಬಂದಾಗ ಕುಂದಾಪುರ ಅಂಚೆ ಆವಂಜೆ ಕಾರ್ಕಳ ಆ ಸೈಡ್ ಮಸ್ತ್ ಹಳ್ಳಿದ ಬಂಟೇರು ಭಾರಿ ಬಂಗೋಡಲೇರು ಇಂಚಿರ್ದು ವೇಣೂರು ಇಂಚಿ ಬೆಳ್ತಂಗಡಿ ಈತ ಬಂಗೋಡಲೇರು ನಮ್ಮ ಜೋಕ್ಲಾಗಿ ಮದ್ಮೆ ಅಲ್ಪರ ಸಾಧ್ಯ ಅಂತ 30-35-40 ವರ್ಷ ಆತಿನ ಪುಣ್ ಜೋಕುಲ್ಲ ಉಳ್ಳೇರು ಅವಿನ ನಾಡ್ರೆ ನಮ್ಮ ಪುರುಷತ್ಲ ಇಜ್ಜಿ ನಂಗೆ ನಮ್ಮ ಲೀಡರ್ನಗಳಿಗೆ ಲೀಡರ್ಶಿಪ್ ಮಾತ್ರ ಅಧ್ಯಕ್ಷ ಅಂಡ ಬಗದಾಲ ಹೊಡ್ಚಿ ಆಯಾ ಅಧ್ಯಕ್ಷರನ್ನ ಪೋಯ್ನವ್ರು ಬತ್ತಿನ ಆಯ ಮರ್ಯಾದೆ ಮಲ್ಪೋಡು ಬ್ಯಾಂಡ್ ಬಿಟ್ಟು ಅವು ಐಕ್ಯ ಅಧ್ಯಕ್ಷ ಹತ್ತು ಯಾನ್ ಬಂದಿನಂಡ ಪ್ರತಿ ಬಂಟ ಸಂಘದ ಕುಲ್ಲ ಏರು ನಮ್ಮ ಸಮಾಜದಲ್ಲಿ ಬಂಗೋಡಲೇರ ಅಕಲಿಗೆ ನಾಡ್ದು ಅಕಲ್ನ ಕಷ್ಟಗೂ ಏರು ಸ್ಪಂದಿಸಾವಿರ ಅಂಜನೆ ಮಾತ್ರ ಅಧ್ಯಕ್ಷತನ ನೋಡು ಆ ಒಂಜಿ ಇಲ್ಲೇ ಊರು ಹಿಡಿತೆ ಸೋಮೇಶ್ವರಡು ಪದ್ಮನಾಭನ ಪ್ರತಿ ಇಲ್ಲದ ಸರ್ವೆ ಬೋರ್ಡು ಓ ಇಲ್ಲಾಡು ಬಂಗೊಂಡು ಓ ಇಲ್ಲಾಡು ಮರಣ ಅಂಡು ಓ ಇಲ್ಲಾಡು ಸೀಕದಾಕುಲ್ಲೇರು ಖಂಡಿತ ಅಕಲ ಸರ್ವೆ ಮಲ್ತಂಡ ನಿಕಲ ಓವೇ ಅಪ್ಲಿಕೇಶನ್ ಉಪ್ಪಾಡು ಇಂಚಿನ ಉಪ್ಪಾಡು ಎಂಗಳು ಖಂಡಿತ ಐಕ್ ಇಮಿಡಿಯೇಟ್ ಐಕ್ ಮಸ್ತ್ ಬಲ್ಲಿ ಪೋಲಿ ಅವು ಒಂದಿಜಿ ಆನ್ ದ ಸ್ಪಾಟ್ ಅವನು ಎಂಗಳು ಮಲ್ಪ
ಒಂದು ಹತ್ತಂದು ಎಂಕುಲು ತಂಜಿ 1 ಎಕರೆ ಎಂಕುಲಿಗೆ ಒಂಜಿ ಯಾರು ಕರ್ನಾಟಕ ವಿಶ್ವನಾಥ್ ಸಿಟ್ಟು ಒಂಜಿ ಎಕರೆ ಜಾಗ ಕೊಡ್ತಾರೆ ರೈಟ್ ಎಂಕುಲು ಬಂಟರ ಸಮಾಜ ಹತ್ತಂದ್ರೆ ಬೇತ ಸಮಾಜದ ಕಲೆಯಲ್ಲ ಒಂತೆ ಇಲ್ಲು ಮಲ್ತು ಕೊರ್ಪಿನ ಒಂಜಿ ಇರದ ದೀತ ಅಂತೆ ಬಂಗದ ಕಲೆಗೆ ಬೊಕ ಒಂದಮ್ ಫಂಡ್ ಮಸ್ತ್ ಅಂಡ ಬೊಕ ಮಾತಾ ಸಮಾಜದ ಕಲೆ ಎಂಕುಲು ಒಂದು ದಾಗೆ ಅನ್ಪನ್ಪೇನ ಬೊಂಬಾಡು ಒಂಜಿ ಇತ್ತೆ 5-4 ವರ್ಷ ತುಂಬ ಒಂಜಿ ಬೈದಿತ್ತಂಡು 2004 ಅದಾಗ ಇಲ್ಲಿಲ್ಲ ಊರ್ದಾಗ್ಲೂ ಬೊಂಬಾಯಿ ಬಾರಿ ಲೈಕ್ ಬೊಂಬಾಯ್ದಾಗ 3 ಬತ್ತದಾಗ ಊರುಡು ಬೊಂಬಾಯಿ ಬೈದ್ಲಕ್ಕ ಮಲ್ಪುಯರು ಅಂಡ್ ಅಲ್ತ ಪರಿಸ್ಥಿತಿ ಉಂಡಮಿನಿ ಅವು ಪಂಡದೆ ಪ್ರಯೋಜನ ಕೆಲವು ಇಲ್ಲಿಲ್ಲ ಇಲ್ಲುಲು ಅಲ್ಪ ನೀರು ದಿಂಜಿನಿಂದ ರಡನ್ ಮುಜಿಮಿದ ದಿನ ಒಂದು ಪೋರ ಸಾಧ್ಯಜ್ಜಿ ಜೋಕುಲ್ನ ಕುಂಟು ಅಂಗಿ ಚಂಡಿ ಬುಕ್ಕು ಚಂಡಿ ಕುಲ್ಲರ ಜಾಗಿಜ್ಜಿ ಅಂಚಿನ ಪರಿಸ್ಥಿತಿ ಬಾತ್ರೂಮ್ ಒಂಜಿ ಒಲ್ಪಲ್ಲ ಒಂಜಿ ಕೊಂಟು ಬಾತ್ರೂಮ್ ಅಂಚಿನ ಮತ್ತ ಪರಿಸ್ಥಿತಿ ಇತ್ತು ಎಂಕುಲು ಒಂಜಿ ಜಾಗ ಪೋನಾಗ ಎಂಕಲ್ ಒಂಜಿ ಟೀಮುತ್ತು ಜವನೇರ್ನ ಅದ ಎಂಕಲ್ಡಲ್ಲ ಒಂತೆ ಜವನಾದಿಗೆ ಎತ್ತನು ಅದು ಒಂದೇ ಫೋನಾಗ ಪ್ರತಿ ತೂನ ಈತ ಅವಸ್ಥೆ ಅಲ್ಲುಂಡು ಐಕೆ ಎಂಕುಲು ಬೊಕ ಇಡೀ ಬೊಂಬಾಯಿ ಸರ್ವೆ ಮಲ್ತ ಇಮಿಡಿಯೇಟ್ ಎಂಕುಲು ಒಂಜಿ 5,000 ರೂಪಾಯಿ ಒಂಜೊಂಜಿ ಫ್ಯಾಮಿಲಿಗೆ ಬೊಕ ಬುಕ್ ಬೊಕ ಬ್ಲ್ಯಾಂಕೆಟ್ ಅವು ಈತು ಒಂಜಿ ಆಯ್ತು ಒಂಜಿ ಉಂದಾಂಡು ಇನ್ನೆಂಗೆ ಬೊಂಬಾಯಿ ಬಣ್ಸಂಗುಡು 1,75 ಲಕ್ಷ ಈ ಸರಿ ಡಿಸ್ಟ್ರಿಬ್ಯೂಟ್ ಮಾಡ್ದ ಅವು ಆ ಒಂಜಿ ಬರ್ಸದ ಹತ್ರ ಈತ ಪ್ರತಿ ವರ್ಷ ಎಂಕುಲು ಸ್ಕಾಲರ್ಶಿಪ್ಪು ವಿಡೋ ಪೆನ್ಷನ್ ಮ್ಯಾರೇಜ್ಗೆ ಮೆಡಿಕಲ್ಗೆ ಪೂರ ಎಂಕುಲು ಮಲ್ತೊಂದಿಲ್ಲ ಒಂದು ಕೆಲಸ ಮಲ್ತನ ಮಾತ್ರ ಬಂಟ ಸಂಘ ಬೋಡು ಈಜಿನ ಬಂಟ ಸಂಘದ ಆಡು ಓವೇ ಸಂಘ ಆಡು ಬಿಲ್ಲವ ಸಮಾಜ ಆಡು ಓವೇ ಸಂಘದ ಕುಲ್ಲ ಈ ಕೆಲಸ ಮಲ್ತನ ಮಾತ್ರ ಸಂಘ ಬೋಡು ಈಜಿನ ಸಂಘದ ಅದಕ್ಕೆ ಆಯನ ಬಂಗ ಆಯನ ಅಂತ ಆಯನ ಇಲ್ಲ ಅಡ್ಕುದು ಒಂದು ಆಯನ ಬುಲ್ತದು ಆಯನೆ ಕಷ್ಟ ಹೋಗು ಆಯನೆ ಉಂದಾಪೆ ಒಂದು ನಮ್ಮ ಕಷ್ಟನು ಎಲ್ಲ ಕೇನ್ವೇರಿಂದ ಮಾತ್ರ ನಮ್ಮ ಆಡೆ ಬೋಡು ಅತ್ತ ಅಂದರೆ ಈಜಿನ ದಂಡದ ಅಲ್ಲಕ್ಕೆ ಇತ್ತದಲ್ಲ ಪ್ರಯೋಜನಜ್ಜಿ ಸಮ್ಮೇಳನಗೂ ಮಸ್ತ್ ಖರ್ಚಾವು ಬಾರಿ ಗೋಜುಡಾಪು ನಂಚದ ಅಲ್ಲೆಜ್ಜಿ ಎಂಕುಲು ಖರ್ಚಿಗೆ ಬೇತೇನೆ ಜನಕ್ಕುಲ್ಲೆ ಸ್ಪಾನ್ಸರ್ಶಿಪ್ ಮಲ್ಪನಾಗುಲ್ಲೇರ ಆ ಐಟ್ ಮಲ್ಪುನು ಎಂಕು ಫೆಡ್ರೇಷನ್ ₹1 ಮುಟ್ಟುಜ ಫಸ್ಟ್ ದಿಂಚಿಲ ಎಂಕುಲು ಸಿಸ್ಟಮ್ ಅಲ್ದ 5 ಲಕ್ಷ ಕೊರ್ನಾಗ ಪ್ಯಾಟ್ರನ್ ಮೆಂಬರ್ 10 ಲಕ್ಷ ಕೊರ್ನಾಗ ಪ್ರೈಮ್ ಪ್ಯಾಟ್ರನ್ 25 ಲಕ್ಷ ಕೊರ್ನಾಗ ಡೈರೆಕ್ಟರ್ ಅಂದು ಅವು ಬೈಲಾಸ್ ಮಲ್ದ ಅವು ಏನು ದೊಡ್ಡ ಡೈರೆಕ್ಟ್ ಅಡೆ ಪೋಪುಂಡು ಅವು ಬ್ಯಾಂಕ್ದ ಮುಖಾಂತರ ಉಂದಾಪುಂಡು ಐಕೆ ಕರೆಕ್ಟ್ ಆಯ್ನ ಪೂರ ಲೆಕ್ಕಪತ್ರ ಮತ ಉಂಡು ಒಂದು ಏನ ಖರ್ಚು ಅಂಡಲ್ಲ ಮತ್ತೆ ಒರಿಯರಿ ಸ್ಪಾನ್ಸರ್ ಮಲ್ಪೇರು ವನಸ್ವರಿ ಸ್ಪಾನ್ಸರ್ ಮಲ್ಪೆ ನೀರುವರಿ ಸ್ಪಾನ್ಸರ್ ಮಲ್ಪೆ ಜಾಗವರಿ ಸ್ಪಾನ್ಸರ್ ಮಲ್ಪೆ ಅಂಚ ಎಲ್ಲಂದ ಕಾರ್ಯಕ್ರಮ ಹಾಕೊಂಡು ಎಂಕುಲು ಒಂದು 5,000 ಜನ ಅಂತ ಕಾರ್ಯಕ್ರಮ ದೀತ ಒಂದು 25,000 ಜನಕ್ಕೆ ಅಡೆ ಮುಟ್ಟುದು ನೀವು ಮಾತೆಲ್ಲ ಹೊರಡು ಆ ಚೆಕ್ ಕೊರ್ಪನ ಲೇಸನ ಮೂಲ ಮಲ್ತದೇರು ಪಂಡದು ವಾಣಿ ಆಳುವಾಗಲ ಯಾನ್ ಮಸ್ತ್ ಸೊಲ್ಮೇಲ್ ಸಂದ ಒಂದೊಲ್ಲೆ ಅಂಚೆನೆ ಮೂಲ ಸೇರ್ದಿನ ಮಾತಾ ಬಂಟೇರ್ ನಕಲ್ ಅವತ್ತಂದೆ ಎನ್ನ ಕವಿತಾ ಮ್ಯಾಮ್ ಆರೋಂಜೆ ನಮ್ಮ ಲಯನ್ಸ್ದ ಮಲ್ಲ ಎಂಕ್ಲೇನ ಅಮ್ಮ ಪಂಡದ ಎಂಕ್ಲೇನ ತೂ ಒಂದೊಲ್ಲೇರು ಆರೇರ್ದು ನಮ್ಮ ಮಸ್ತ್ ಸಹಕಾರ ದೇತೋನೊಂದು ಇಲ್ಲ ಅಂಚೆನೆ ನಮ್ಮ ವಾಣಿ ಆಳ್ವಲ್ಲ ಮಸ್ತ್ ಪಂಡ ಮಸ್ತ್ ವಾ ರೀತಿಡ್ಲ ಹೆಲ್ಪ್ ವಾ ರೀತಿಡ್ಲ ಒಂದು ನಮಕ್ ಕೊರೊಂದುಲ್ಲೇರು ನನಲಾತ್ ಈ ಬಂಟೇರ್ನ ಅಥವಾ ಈ ಊರ್ದ ಜನಕ್ಲೇಗ ವಾ ಸಹಕಾರ ಬೋಡು ಅವೇ ನಮರ್ದ ಆಯ್ನ ರೀತಿಡು ನಮ್ಮ ಮಲ್ಪ ಪಂಡದು ಭರವಸೆ ಕೊರೊಂದುಲ್ಲ ವಿಜಯ ಪ್ರಸಾದ್ ಆಳ್ವರು ಅಂಚನೆ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಕೆ ಜಯರಾಮ್ ಶೆಟ್ರ್ ಅಂಚನೆ ಸುಧಾಕರ್ ಬಂಡರಿ ಬೊಕ್ಕ ಪದ್ಮನಾಭ ಶೆಟ್ಟಿ ವರ್ಕಾಡಿ ಯಾನ್ಲ ವರ್ಕಾಡಿದಾಳೆ ಎನ್ನ ಅಮ್ಮನ ಊರು ವರ್ಕಾಡಿಯೇ ಅಂಚ ಅದು ಭಾರಿ ಒಂಜಿ ಖುಷಿ ಆವೊಂದುಂಡು ಮಾತಿರೆಗ್ಲ ಯಾನ್ ಈ ರೆಡ್ ಪಾತೆರ ಕೊಡ್ದು ಸೊಲ್ಮೇಲ್ ಸಂದ ಭಾಳ ಸಂತೋಷ ಆಗ್ತಾ ಇದೆ. ಯಾವುದಾದ್ರೂ ಒಂದು ಕುಟುಂಬಕ್ಕೆ ನಮ್ಮಿಂದ ಏನಾದರೂ ಸ್ವಲ್ಪ ಸಹಾಯ ಆದರೆ ಅದು ಖಂಡಿತವಾಗಿಯೂ ಬಹಳ ಒಳ್ಳೆಯದು. ಅದರಲ್ಲಿಯೂ ಇವತ್ತು ಒಳ್ಳೆಯ ದಿನ, ಕೃಷ್ಣ ಜನ್ಮಾಷ್ಟಮಿ. ಕೃಷ್ಣ ಹುಟ್ಟಿದ್ದು ಒಂದು ಜೈಲಲ್ಲಿ. ಅವನು ಸ್ವಲ್ಪ ದಿವಸದಲ್ಲಿಯೇ ಅವನಿಗೆ ತಾಯಿ ಬೇರೆ ಆದರು, ಯಶೋದೆ. ಇಲ್ಲಿಂದ ಅವರು ಯಶೋದೆ ಹತ್ರ ಹೋದರು. ಯಶೋದೆ ಅಲ್ಲಿ ಇದ್ದುಕೊಂಡು ಅವರು ಒಂದು ಬಂದ ಕಷ್ಟ ನೋಡಿದರೆ ಬಹಳ, ಆದ್ದರಿಂದ ಅವರ ಜೀವನವೇ ನಮಗೆ ಒಂದು ಸಂದೇಶ. ಕಷ್ಟಗಳು ಮನುಷ್ಯನಿಗೆ ಬಂದದಂತೆ, ಆದರೆ ಆ ಕಷ್ಟವನ್ನು ಯಾವ ರೀತಿಯಲ್ಲಿ ನಾವು ಎದುರಿಸ್ಕೊಳ್ತೇವೆ ಅದು ಬಹಳ ಮುಖ್ಯ. ಕಷ್ಟಗಳು ಬರುವಾಗ ಶ್ರೀಕೃಷ್ಣ ಒಂದೇ ಒಂದು ದಿವಸ ಕಣ್ಣೀರಿಡಲಿಲ್ಲ, ಒಂದೇ ಒಂದು ದಿವಸ ಬೇಸರ ಪಡಲಿಲ್ಲ, ತಾಯಿಗೆ ಬೈಲಿಲ್ಲ, ತಂದೆಗೆ ಬೈಲಿಲ್ಲ. ಆದ್ದರಿಂದ ಅದೊಂದು ದೊಡ್ಡ ಸಂದೇಶ. ಎಲ್ಲ ಇಲ್ಲಿ ನೆರೆದಿರೋ ಎಲ್ಲರಿಗೆ ನಾನು ಹೇಳೋದು, ಅಪ್ಪ ಅಮ್ಮ ಅಂದರೆ ನಮಗೆ ಅವರ ಆಶೀರ್ವಾದ ಇದ್ದರೆ ಖಂಡಿತವಾಗಿಯೂ ಒಳ್ಳೆಯದಾಗ್ತದೆ.
ಈ ದಿನ ಈ ಒಂದು ಮನೆಯ ಶಿಲಾನ್ಯಾಸದಲ್ಲಿ ನನ್ನದೊಂದು ನಮ್ಮ ಕ್ಲಬ್ಬಿಂದ ಒಂದು ಚಿಕ್ಕ ಕೊಡುಗೆ. ನಮ್ಮ ಕಾವೇರಿ ಕ್ಲಬ್ ಅಂದರೆ 24 ವರ್ಷ ಆಯಿತು ನಮ್ಮ ಕ್ಲಬ್ಬಿಗೆ. ನಮ್ಮಲ್ಲಿ ಎಲ್ಲ ಲೇಡೀಸೇ ಇರೋದು, ಇದರಲ್ಲಿ ಗಂಡಸರದ್ದು ಒಂದು ಹೆಜ್ಜೆ ಇಲ್ಲ. ಆದರೆ ನಮಗೆ ನಮ್ಮ ಗಂಡಸರು ನಮಗೆ ಹಿಂದಿಂದ ಬಹಳಷ್ಟು ಅವರು ನಮಗೆ ಸಹಾಯ ಮಾಡ್ತಾರೆ. ಆದ್ದರಿಂದ ನಮಗೆ ಏನಾದರೂ ಒಂದು ಕೊಡಲಿಕ್ಕೆ ಆಗ್ತದೆ. ನಾವು ಸಾಮಾನ್ಯವಾಗಿ ಮನೆ ಕಟ್ಟಿಸೋದು ಅಥವಾ ಎಜುಕೇಷನ್ ವಿದ್ಯೆಗೆ ನಾವು ತುಂಬಾ ನಾವು ಒಳ್ಳೆಯ ಒಂದು ಪ್ರಾಮುಖ್ಯತೆ ಕೊಡ್ತೇವೆ. ಇಲ್ಲಿಯೇ 2015ರಲ್ಲಿ ನಾನು ಗವರ್ನರ್ ಆಗಿರುವಾಗ ವಿದ್ಯಾಧರ್ ಅಣ್ಣ ಇದ್ದಾರಲ್ಲ, ವಿದ್ಯಾಧರ್ ಶೆಟ್ಟಿ, ಅವರ ಕ್ಲಬ್ ಲಯನ್ಸ್ ಕ್ಲಬ್ ಛೋಟಾ ಮ್ಯಾಂಗ್ಳೂರ್ ಅಂತ, ಅವರು ಮತ್ತು ರಾಜೇಶ್ ಶೆಟ್ಟಿ ಅವರೆಲ್ಲ ಸೇರಿ ಒಂದು ಪಿಲ್ಲರ್ ಸ್ಕೂಲಿಗೆ ಒಂದು ಆರೋಗ್ಯ ಕೇಂದ್ರ ಹಾಗೂ ಒಂದು ಶಾಲೆಯನ್ನು ಕಟ್ಟಿಸಿಕೊಟ್ಟಿದ್ದಾರೆ. ಆದ್ದರಿಂದ ನಮ್ಮ ಲಯನ್ಸ್ ಕ್ಲಬ್ನಿಂದ ಎಜುಕೇಷನಿಗೆ ಹಾಗೂ ಮನೆ ಕಟ್ಟಿಸಲಿಕ್ಕೆ ಇರ್ಬೋದು, ಆಮೇಲೆ ಊಟದ ವ್ಯವಸ್ಥೆ ಎಲ್ಲಿ ಆಶ್ರಮಗಳಿವೆ, ಎಲ್ಲಿ ನಮ್ಮಿಂದ ಸ್ವಲ್ಪ ಸಹಾಯ ಮಾಡಲಿಕ್ಕೆ ಆಗ್ತದೆ ನಾವು ಮಾಡ್ತಾ ಇರ್ತೇವೆ. ಅದರಲ್ಲಿಯೂ ನಮ್ಮಲ್ಲಿ ವಾಣಿ ಆಳ್ವ, ಶಕೀಲಾ ರಾಜ್ ಹಾಗೂ ಡಾಕ್ಟರ್ ಪ್ರಿಯಾ ಈ ವರ್ಷ ಅವರು ಬಹಳಷ್ಟು ಒಂದು ಮುತುವರ್ಜಿ ತೆಕೊಂಡು ಬಹಳಷ್ಟು ಕೆಲಸ ಮಾಡ್ತಾ ಇದ್ದಾರೆ. ಎಲ್ಲರಿಗೂ ದೇವರು ಒಳ್ಳೆಯದಾಗಲಿ ಅಂತ ಬೇಡುತ್ತಾ, ಹರೀಶಣ್ಣನಿಗೆ ಬೊಂಬಾಯಿಂದ ಬಂದಿದ್ದಾರೆ ಮಂಗಳೂರಿಗೆ. ನಾನು ಬೊಂಬಾಯಿಂದ ಮಂಗಳೂರಿಗೆ ಬಂದವಳು. ಇನ್ನೊಮ್ಮೆ ಬೋರಿವಿಲಿಗೆ ಹೋಗಿ ಅವರ ಹೋಟೆಲಲ್ಲಿ ಒಂದು ಊಟ ಮಾಡಬೇಕು ಅಂತ ಬಹಳ ಒಂದು ಕನಸಿದೆ. ನೋಡುವ, ಇನ್ನೊಂದು ಕೆಲವೇ ದಿವಸಗಳಲ್ಲಿ ಬಾಂಬೆಗೆ ಹೋಗ್ಲಿಕ್ಕಿದೆ. ಹರೀಶಣ್ಣ, ನಿಮಗೆ ದೇವರು ಒಳ್ಳೇದು ಮಾಡಲಿ, ಒಳ್ಳೆ ಆರೋಗ್ಯ ಕೊಡಲಿ, ಒಳ್ಳೆ ಇನ್ನು ಮುಂದಕ್ಕೆ ಬಹಳಷ್ಟು ಜನರಿಗೆ ನಿಮ್ಮಿಂದ ಒಂದು ಏನು ಈ ಒಂದು ಪ್ರೊಟೆಕ್ಷನ್ ಇದೆ, ಒಂದು ಸಪೋರ್ಟ್ ಇದೆ, ಅದು ಇನ್ನಷ್ಟು ನೀಡಲಿ ಅಂತ ಬೇಡುತ್ತಾ. ಹರೀಶ್ ಶೆಟ್ರು ಜಾಗತಿಕ ಬಂಟರ ಒಕ್ಕೂಟದ ಅಧ್ಯಕ್ಷರು. ಸಹಜವಾದ ಚಟುವಟಿಕೆ ಕೂಡ ಇತ್ತಿನಾರು, ಊರೂರು ತಿರುಗುನಾರು. ಸೇವೆದ ನಿಮಿತ್ತ ಒಂದು ಗ್ರಾಮ ಸಂಘ ವಹಿಸುವಂದನ ಜವಾಬ್ದಾರದ ಕೆಲಸಕ್ಕೋಸ್ಕರ ಭಾಳ ದೂರದ್ದು ಬತ್ತಿತ್ತೇರಿ. ಅವರಿಗೆ ನಾನು ಸುರುವಪ್ಪ ಅಭಿನಂದನೆ ಸಲ್ಲಿಸೋಂದ. ದಾಯಪಂಡ ಆರೊಂದು ಮಾದರಿ ವ್ಯಕ್ತಿ, ಕಾಸು ಮಸ್ತ್ ಜನ ಟಪ್ಪುಂಡು. ಆಣ ಕೊರ್ಪಿನ ಮನಸ್ಸು ಸೇವೆ ಮನ್ಪನ ಮನಸ್ಸು ಮಾತೆರೆಗ್ಲ ಮಾತಾ ಪೊರ್ತೋಗ್ಲ ಇಪ್ಪುಜಿ. ನಮ್ಮ ಸಮಾಜದ ಒವೇ ಸಮಾಜದಲ್ಲ ಅತ್ಯಂತ ಕಡುಬಡವೆ ಆಯ ಅಸ್ಪೃಶ್ಯನೇ ಆ ಸಮಾಜಡು ಏತೇ ಆಯನ್ನು ಆಂಡಲ್ಲ, ಆ ಸಮಾಜ ಏತೇ ಮುಂದುವರಿಂಡಲ್ಲ, ಅತ್ಯಂತ ಕಡೇ ವ್ಯಕ್ತಿ ಆಯಾ ಸಮಾಜದ ದೂರಿನರ್ನಕ್ಲೆಗೆ ಅಸ್ಪೃಶ್ಯನೇ. ಆಣ ಅವು ಮಾತಾ ಬುಡ್ದು ಇವನ್ ಆರವ ಎನ್ನದೆ ಇವ ನಮ್ಮವ ಪಣದು ಅಕ್ಲೆಗೆ ಸೇವೆಗಳು ಪುನಃ ಈ ದೃಷ್ಟಿ ಅವನಿ ಮಲ್ಲ ಕೆಲಸ. ಸಮಾಜಡು ಇನ್ನು ಸರ್ಕಾರದ ಕೆಲಸ, ಅನ್ನ ಬಟ್ಟೆ ವಸತಿ ಮೂಜನ್ನ ಸರ್ಕಾರ ಕೊರಡಿತ್ತಿನವಳು. ಆಂಡ ಇನ್ನು ಒಂಜಿ ಬಂಟರನ ಸಂಘದ ಒಕ್ಕೂಟದಕ್ಲ ನೇತೃತ್ವಡು ಇಲ್ಲಿ ಜನನಾಗ ಒಂಜಿ ಇಲ್ಲು ಕಟ್ಟದಕ್ಕೋದ್ದು ಈ ಜೀವನ ಎಡ್ಡೆ ಸುಭಿಕ್ಷೆ ಅವಡು ಸೇವಾಹಿ ಪರಮೋಧರ್ಮ ಅಂತ ಬಣ್ಣದಲ್ಲಿ ಅವೇ ಮಲ್ಲ ಧರ್ಮ, ಅವೇ ಒಂಜಿ ಮಲ್ಲ ದೇವೇರು. ಆ ದೃಷ್ಟಿಡು ನಾ ಈ ಒಂಜಿ ಕೆಲಸ ಮಾತೆರಪ್ಪ ಇತ್ತದ್ದು ಎಡ ರೀತಿಡು ಮಂತದಾರ ಹಿಂದಿನ ಒಂಜಿ ಪಾತೆರ ಉಂಟು ಜೀವೋ ಅವ್ರ ಜೀನೇ ಇದು ಬಣ್ಣದು. ಈ ಬದುಕಲ ಬೊಕ್ಕರಿಯನ್ನು ಬದುಕ್ಯಾರ ಬಿಡ್ಲ ಸಮಾಜಡು ಬಣ್ಣದು. ಯಾನ್ಲ ಬದುಕೋಡು ನನ್ನವರೆಲ್ಲ ಬದುಕೋಡು, ಯಾನ್ ಮಾತ್ರ ಬದುಕಂಡೆ ಯಾರು ಬೊಕ್ಕರಿ ಬದುಕಿನ ಅವಶ್ಯಕತೆ ಅಲ್ಲ. ಇಜ್ಜಿನ ಪಂಪನ ಆ ಮನೋಧರ್ಮನ ಬುಡ್ದು ಬಂಡ್ರ ಸಂಘ ಸೋಮೇಶ್ವರ ಗ್ರಾಮದಕ್ಕಳು ಒಟ್ಟಾದೀತದು ಮಾತೆರಪ್ಪ ಇತ್ತದು. ಈ ಒಂಜಿ ಸಮಾಜದ ಜನಕ್ಕಳನ್ನ ಮಾತ ಕೆಲಸ ಮನ್ಪುನ ಮುಕ್ಳಿಗೆ ಮಾತೆರೆಗ್ಲ ಏನು ಸೊಲ್ಮೆನ್ ಸಂದ ಒಂದಿಲ್ಲ ಹರಿಶೆಟ್ರ ಬಂಡಿರಿಂದ ಅಲ್ಲ ಎಂಕಲ್ನ ಸಮಾಜದ ಜನಕ್ಕಳಿಗೆ ಮಾತ್ರ ನನ್ನಲ್ಲ ಸೀಮಿತ ಒಂದು ಪೂಜಿ ಮಾತೆರೆಗಳನ್ನ ಒಟ್ಟಿಗೆ ಸೇರ್ಸಾದು, ಇದರ ಜಾತಿದಾಗ್ಲನ್ನ ಒಟ್ಟಿಗೆ ಸೇರ್ಸಾದು ಈ ಕೆಲಸ ಮನ್ಪುಗ ಯಾನು ವಿನಂತಿ ಮಂತಂಬಿ. ಸರ್ಕಾರದ ಕೆಲಸ, ಸರ್ಕಾರದ ಬೇಕಾದ ಕಾರ್ಯಕ್ರಮಗಳುಂಡು. ಆಶಯ ಇಲ್ಲು ಪೆರೆಯಾರು, ಹಕ್ಕುಪತ್ರ ಕೊರ್ಪಿನ ಯಾರು, ಆತನ ಮನೆ ನಿವೇಶನ ತಿಕ್ಕಂದನಕ್ಲು ಪೆರೆಯಾರು, ಆತನ ಪಡಿತರ ವಿತರಣೆ ಮಾತಲುಂಡು. ಸರ್ಕಾರದ ಕಾರ್ಯಕ್ರಮ ನಮ್ಮ ಪಟ್ಟಿ ಮಂತದ್ದು ಆಯ್ನ ಜನಕ್ಕಳಿಗೆ ಮುಟ್ಟವನ ಕಟ್ಟಗಡೆತ ವ್ಯಕ್ತನಕ್ಳಿಗೆ ಮುಟ್ಟವನ ಒವೇ ಒಂಜಿ ಸಾಮಾಜಿಕ ಚಟುವಟಿಕೆ ಅವು ಎಡ್ಡೆ ಕೆಲಸ. ಆ ದೃಷ್ಟಿ ಬಂಟರ ಸಂಘದಕ್ಲು ಈ ಕೆಲಸ ಯಶಸ್ವಿ ಆವಡು. ಒಂಜೊಂಜಿ ಜನಕ್ಕುಲಡ ಒಂಜೊಂಜಿ ರೀತಿದ ಸಿರಿ ಸಂಪತ್ತುಲುಲ್ಲ ಅಂಡ ಕೊರ್ಪುನ ಮನಸ್ಸು ಮಾತ್ರ ಇಜ್ಜಿ ಒಂಜಿ ಪಾತೆರ ಉಂಡು. ನಮ್ಮ ಶರೀರಡು ತಾಕತ್ತುಪ್ಪುನಗ, ನಮ್ಮ ಕಿಸೆಟ್ಟು ಕಾಸು ಉಪ್ಪುನಗ, ಒಂಜಿ ವ್ಯಕ್ತಿ ಅಧಿಕಾರಡು ಉಪ್ಪುನಗ ಆ ಈ ವಿಷಯಗಳನ್ನು ಬಳಕೆ ಮಲ್ತೊಂದು ಬುಕೋರಿಯಾಗ ಸಹಾಯ ಮಲ್ಪುನೇ ಮನುಷ್ಯ ಧರ್ಮ. ಈ ಮನುಷ್ಯ ಧರ್ಮಡು ನಮೇತೆ ತೂಪುಂಡ ಯಾನು ನಮ್ಮ ಅಧ್ಯಕ್ಷರನ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನೊಡೊಂದು ಈ ಸಭೆಟ್ಟು ಎಂಕ್ ಪ್ರಸ್ತುತ ಅಂತೋಜುಂಡು.
ಬಹುಶಃ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರಾದ ಐಕಳ ಹರಿಶಣ್ಣೆ 10 ವರ್ಷಕ್ಕೂ ದುಂಬೆ ಆವಡಿತ್ತುಂಡು. ಆರ ಅಧಿಕಾರದ ಅಪೇಕ್ಷೆ ಎತ್ತಿನರತ್ತು ಎತೋ ಸರ್ತಿಯ ಅಂಕ್ಲಾರಡ ಪಂಡುತ್ತ ಸರ್ ಈರು ಉಂತಲೆ ಈರು ಫೈಟ್ ಮಲ್ಬಲೆ ಈರು ಅಧ್ಯಕ್ಷರ ಆಪರ್ ಈರೆಗೆ ಎದುರಿಜ್ಜಿಂದು ಆಂಡ ಆರು ಒಂಜಿ ಪಾತ್ರೆ ಪಂಡದಿತ್ತೇರಿ ಹಿಂಗೆ ಫೈಟ್ ಮಲ್ತದ್ದು ಅಧಿಕಾರ ಬುರ್ಚಿ ಯಾನು ಬರ್ಪುಣಂದಾಂಡ ಮಾತೇರ್ಲ ಪ್ರೀತಿ ಮಲ್ತದ್ದು ಏನನ ಲೆಪ್ಪು ಇರ್ನಿದ್ದಾರ ಮಾತ್ರೆ ಬರ್ಪೆ ಈಜಿನ ಇಂಕ್ ಒತ್ತಡ ಪೂರ್ವಕವಾಯಿನ ಅಧಿಕಾರ ಇಂಕ ಬೋರ್ಚಿಂದು ಒಂದು ಎಂಕಲ್ಡ ಪಂತಿನ ಒಂದು ಸತ್ಯ ಪಾತೆರ ಒಂದು ದೈವ ದೇವೇರು ಮುಲ್ತ ಪಂಜಂದಾಯ ನಡತ್ತಿನಂಚಿನ ಸಾಧಿದ ಆ ಮುಟ್ಟು ಆ ನೆಲತ್ತ ಮಿತ್ತು ಪಂಪಿನಂಚಿನ ಸತ್ಯ ಪಾತೆರ ಒಂದು ಎಂಕಲ್ಡ ಪಂತಿನ ಇಜ್ಜಿಪಲ ಆರ್ ಒಂಜೇ ಪಾತೆರ ಪಂಡರೆ ಒಂಜಿ ವ್ಯಕ್ತಿ ಆಕ್ಷೇಪ ಮಲ್ತುಂಡ ಯಾನ ಹುದ್ದೆಡು ಅರೆ ಕ್ಷಣ ಉಪ್ಪುಜಿ ಯಾನ ಬೈದನೆ ಈ ಸಮಾಜದ ಸೇವೆ ಮಲ್ಪೆರೆ ನಿಜವಾದ ಈ ಪಾತ್ರೆ ಪನ್ನ ಇಂಕ ಭಾವನಾತ್ಮಕವಾದ ಇಂಕ ಒಂಜಿ ರೀತಿದ ಉದ್ವೇಗ ಆಪುಂಡು ಯಾನ ಅರೆನು ಭಾರಿ ವರ್ಷದಿಂಚಿ ಕೈತಲಡ್ತು ಹೊಂದಿತ್ತನೆ ಈ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಅಧ್ಯಕ್ಷರ ಆಯ್ನಿಡುವ ಕೇವಲ ಒಂದು 6 ತಿಂಗಳು 7 ತಿಂಗಳು ಆಯ್ನಾತ್ರಿ ಆ 6 ತಿಂಗಳು 7 ತಿಂಗಳು ಮಲ್ತಿನಂಚಿನ ಕೆಲಸ ಸಾಧಾರಣ ನಮ್ಮ ಕೆಲವು ಪನ್ಪೇರು ಎಂಕಲ ಸಂಘಗೂ 107 ವರ್ಷ ಅಂಡ್ 108 ವರ್ಷ ಅಂಡ್ ಎಂಕಲ ಬಾರಿ ಪರಾ ಸಂಘ ಅಂತ ಪನ್ಪೇರು ಆ ಸಂಘಲು ಮಲ್ಪಂದಿನಂಚಿನ ಕೆಲಸ ಕೇವಲ 7 ತಿಂಗಳು ಇನಿ ಹೆಜ್ಜೆ ಒಂದು ಮಲ್ತೊಂದುಂಡು ಬಣ್ಣದಂಡ ಐಕ್ ಸಾಕ್ಷಿ ಐಕಳ ಹರಿಶಣ್ಣೆ ಒರಿಯೇ ಎಂಕಲಿನ ಪನ್ಪೇರು ಸೇರ್ಸಾದ ಪನ್ಪೇರು ಎಂಕಲ್ ಬಾರಿ ಕೆಲಸ ಮಲ್ತ ಎಂಕಲ್ ಬಾರಿ ಸಹಾಯ ಮಲ್ತೊಂದುಲ್ಲ ಅಂದ್ ಖಂಡಿತವಾದಲ ಎಂಕಲ್ನ ಆರೆಗೆ ಬೇರೆ ಒಂಜಿ ಉಗುರುದಾತಿ ಎಲ್ಲಿಯ ಸಹಾಯಲ ಎಂಕಲಿಗೆ ಆತಿಚ್ಚು ಬೊಂಬಾಯಿಡು ಮಲ್ಲಕಲ್ನ ಇಲ್ಲಡೆ ತಿರುಗದು ಆರು ಕಾಸನ ಕೊನತ್ತದು ಬಡವೇರೆಗೆ ಬಿಡೋದು ಕೊರ್ಪಿನಂಚಿನ ಒಂಜಿ ವಿಚಾರ ಉಣ್ಣದೆ ಅವೇನು ಎಂಕಲ್ ಕೈ ತಲರ್ತು ಇನ ಐಕ್ ಕೊರ್ನಗ ಎಂಕಲ್ ಖಾಲಿ ದಸ್ಕತ್ ಮಾತ್ರ ಪಾಡುನು ಅಂಡ್ ಐಟಲ ಒಂಜಿ ವಿಷಯ ಉಂಡು ಎಂಚ ಪುಗರಡು ಇಂಚಿ ಕೆಲಸನು ಪಂಪಿನ ಪಾತ್ರದ ಲೆಕ್ಕ ಒಂಜಿ ಎಂಕಲ್ನ ಊರದ ಒಂಜಿ ಮಲ್ಲ ಮನೆತನದ ಒಂಜಿ ಕುಟುಂಬ ಅಕ್ಕಲು ಊರಿಗೂ ಬಂದಾಗ ಯಾನ ಇನ್ನೊಂದಿತ್ತೆ ಮಗಳು ಬಾರಿ ಮಲ್ಲ ಫ್ಲಾಟ್ ಡುಪ್ಪೋಡು ಬಾರಿ ಮಲ್ಲ ಅನುಕೂಲಸ್ಥಿರ ದುಪ್ಪೋಡು ಎನ್ನುದಿತ್ತೆ ಒಂಜಿ ಅಚಾನಕ್ ಒಂಜಿ ಅಕಲ್ನ ಇಲ್ಲಡೆ ಬೊಂಬೈಗೆ ಪೋವಾನ ಸಂದರ್ಭ ಬಂದಾಗ ಹೆಂಗೆ ಗೊತ್ತಾಂಡೆ ಅಕಲು ಚಾಲುಡುಲ್ಲ ಇருந்து ಆ ಚಾಲದ ಸ್ಥಿತಿಗತಿನ ತೂನಾಗ ಭಾರಿ ಬೇಜಾರಾಂಡು ಯಾಮಂಡೆ ಇರು ನಿಕಲ ಅಧ್ಯಕ್ಷರ ಕೇಳ್ನೆ ಆರ ದಾದನ್ಲ ಸಹಾಯ ಮಲ್ಪೇರು ಅರ್ಜಿ ಬರೆಯರು ಅಧ್ಯಕ್ಷರ ನಡೆ ಅರ್ಜಿ ಬತ್ತನು ಅರ್ಜಿ ಬಂದಾಗ ಅಧ್ಯಕ್ಷರು ಪಂಡೇರು ಬಾಲಣ್ಣ ಏತು ಕೊರಡು ಬಾಲಣ್ಣ ಯಾನ್ ಪನೀರ ಎಂಕೈಕ ತಾಕತ್ತಿಜ್ಜಿ ದಯಪಣ್ಣನ ಹರಿಶಣ್ಣನ ಅವೊಂಜಿ ನಿರ್ದೇಶನ ಆರ ಅಪಗ 5 ಕೊರ್ಪುನಾಡೆ 10 ಕೊರ್ಪುನಾಡೆ 15 ಕೊರ್ಪುನಾಡೆ 21 ಕೊರ್ತಿನ ಉದಾಹರಣೆಯಲ್ಲಿ ಏತೋ ಉಂಡು ಆರು ಪಣ್ಣ ಪಾತೆರ ಒಂಜೆ ಮಲ್ಲೆಜ್ಜಿ ಬಾಲಣ್ಣ ಅಕಲು ನಮ್ಮ ಪುದರ್ಡು ಒಂಜಿ ತಿಂಗಳು ಒನಸು ಮಲ್ಪಾಡು ಅಂಚಿನೊಂಜಿ ಭಾವನಾತ್ಮಕವಾಯಿನ ಒಂಜಿ ಆ ಅಂತರಾಳದ ಆ ವಿಚಾರನು ಪನ್ನಗ ನಿಜವಾದ ಆರೊಂಜಿ ನಮ್ಮ ಸಮಾಜಗೂ ಬತ್ತಿನಂಚಿನ ಒಂಜಿ ದಿವ್ಯ ಪುರುಷ ಎಂದು ಪಂದ್ರೆ ಯಾನು ನಿಜವಾದ ಹಿಂಗೆ ಖುಷಿ ಆಪುಂಡು ಇನಿ ನೆಟ್ಟು ಒಂಜಿ ಪುದರ್ ಬರೆತ್ತನು ಐಕಳ ಹರಿಶೆಟ್ಟಿ ಅವರ ದಿವ್ಯ ಹಸ್ತದಿಂದ ಉದ್ಘಾಟನೆ ನಿಜವಾದಲ ಐಕಳ ಹರಿಶೆಟ್ರನ ಕೈ ಹರಿಶಣ್ಣನ ಕೈ ಅವು ನಿಜವಾದಲ ದಿವ್ಯ ಹಸ್ತ ನಮ್ಮ ಈ ಕೆಲವು ರಾಜಕಾರಣಿನಕ್ಲಿನ ಕೆಲವು ಸಮಾಜದ ಅನಪೇಕ್ಷಿತ ಕೆಲಸ ಮಲ್ಪನಕ್ಲಿನ ದಿವ್ಯ ಹಸ್ತವನ್ಪ ಅವು ದಿವ್ಯ ಹಸ್ತ ಏಪ ಸೋತಿನಾಯನ ಕಣ್ಣೀರು ಒರೆಸನ ಒಂಜಿ ಕೈ ಬೆರಳು ಹರಿಶಣ್ಣನ ಅದುಂಡೋ ಅವು ದಿವ್ಯ ಹಸ್ತ ಐಕ್ಯ ನಾರೆಗೆ ಆಭಾರಿ ಅದುಲ್ಲೆ ನನಾತ್ ವರ್ಷ ಈ ಒಕ್ಕೂಟದ ಅಧ್ಯಕ್ಷರಾದ ನನಾತ್ ಈ ಸಮಾಜದ ಕಷ್ಟಡು ಪುನ್ನಕಲ್ನ ಕೆಲಸ ಆವಡು ಅಂಚನೆ ಎಂಕಲ್ನ ಸಾಲೆತ್ತೂರುಡ್ದು ಒಂಜಿ ಮನವಿ ಯಾರಿಗೆ ಬೈದನು ಬಹುಶಃ ಆ ಪೊಣ್ಣನು ಕಂಡನಿತ್ಯ ಬುಡ್ತಿ ಅಲ್ಲಿಗೆ ಬೇತೆದಾಲ ವ್ಯವಸ್ಥೆ ಅಲ್ಲಿ ಕೂಲಿ ಮಲ್ತೊಂದು ಕೆಲಸ ಮಂತೊಂದಲ್ಲ ಒಂಜಿ ಪೊಣ್ಣು ಬಾಲೆ ಉಂಡು ಸೊ ಅಲ್ಲಿಗೊಂಜಿ ಇಲ್ಲದ ವ್ಯವಸ್ಥೆನು ಅಕ್ಲು ಕೋರಿಕೆ ಒಂದು ಇಡೇ ಬತ್ತೀರಿ ಆರ ಹರಿಶಣ್ಣಿ ಮೂಲ ತಿಕ್ಕುವಿರಣದು ಅಕ್ಲೆ ಬೊಂಬೈ ಪೋಪುನಂತ ತಾಕತ್ತಿಜ್ಜಿ ಅಂಡಲ್ಲ ಅಲ್ಪದಂಜಿ ಸಂಘದ ಅಧ್ಯಕ್ಷರನ್ನು ಪತ್ತೊಂದು ಇಡೇ ಬೈದೇರು ಬಹುಶಃ ಆರೈಕ್ ಸಹಕಾರ ಕೊರುವೇರಂದ್ಯಾನ ನಿನ್ನ ತೆರೆಯೊಂದೆ ಅಂಚನೆ ಎಂಕಲ್ನ ಪದಾಧಿಕಾರಿನಟ್ಟು ಕಾರ್ಯದರ್ಶಿಲು ವಿಜಯಪ್ರಸಾದ್ ಅಳ್ವೇರು ಆರು ಬಾರಿ ಅಡ್ಡೆ ಕೆಲಸ ಮಂತೊಂದುಲ್ಲೇರಿ ಆರುಂತ ಕಡಾಕಡಿ ಮನುಷ್ಯ ಕಾನೂನ್ದ ಮಿತ್ತು ಪೋಪಿನ ಅಂಚಿನ ಮನುಷ್ಯ ಗುಣಕ್ಕೆ ಮತ್ಸರ ಉಂಟೆ ಎಂದು ಪನ್ಪೇರು ಪಂಡ ಅರೆಗಲ ಒಂಜಿ ಸಮಾಜದ ಕಳಕಳಿ ಸಮಾಜದ ಮಿತ್ತುಪ್ಪುನ ಪ್ರೀತಿ
ಬೊಕ್ಕ ಹರೀಶಣ್ಣನ ಒಂಜಿ ನಿರ್ದೇಶನ ಆರು ಶಿರಸ ಪಾಲಿಸದು ಐಕ್ ಬಡಪಲೇಕಾರ ಸ್ಪಂದನೆ ಮಂತಂದುಲ್ಲೇರಿ ಬಹುಶಃ ಇಂಚ ಇತ್ತಿನಡ್ದಾದು ಈ ಒಕ್ಕೂಟ ನನಾತೆ ಹೆಚ್ಚಿನ ಕೆಲಸ ಮಲ್ಪೇರೆ ಸಾಧ್ಯತೆ ಉಂಡು ಪನ್ಪಿನ ಒಂಜಿ ನಂಬಿಕೆ ಎನ್ನಾದುಂಡು. ಸೊ ಯಾನ್ ದಾದ ಪನ್ಪಿನ ಪಂಡ ಕಾನೂನು ಒಂಚೂರು ಬದಿಕಿದೀಕ ಹರೀಶಣ್ಣಿ ಪಂಡಿಲೇಕೊನೆ ಒಂಚೂರು ಕಣ್ಣ ನೀರು ದೆಪ್ಪುನಂಚಿನ ಕಣ್ಣ ನೀರು ಒರೆಸುನಂಚಿನ ಕೆಲಸ ನಮ್ಮ ಮಾತೆರ್ಲ ಸೇರಿದ ಮಲ್ಪುಗ ಎಂಕಲ ಜಾಯಿಂಟ್ ಸೆಕ್ರೆಟರಿ ಅಂತ ಆರು ವಾ ವಿಷಯಗಳ ಪಾತೆರೆ ಬರ್ಪುಜೇರಿ ಹರೀಶಣ್ಣೆ ವಾ ಸಾದಿನ ತೋಜಿಪ ಬೇರೆ ವಾ ಸಾದಿನ ತೋಜಿಪ ಬೇರೆ ಆ ಸಾದಿನ ನಡಪೇರೆ ಎಂಕಲ ಮಾತೆರ್ಲ ಸದಾ ಸಿದ್ಧರಾದುಲ್ಲ ಪಣ್ಣದು ಈ ಬೊಕ್ಕೊಂಜಿ ಪಾತೆರ ಇನಿ ಕಾವೇರಿ ಲಯನ್ಸ್ ಕ್ಲಬ್ ದಕಲೆಗೆ ಒಂಜಿ ಅಭಿನಂದನೆ ಪನಡಾಪುಂಡು. ಕಾವೇರಿ ಪಂಡ ಜೀವಜಲ ಮನುಷ್ಯನ ದೇಹಗೂ ಬಡಪುನಂಚಿನ ಪ್ರಾಣಗೂ ಬಡಪುನಂಚಿನ ಜೀವಜಲನು ಕೊರ್ಪಿನಂಚಿನ ಒಂಜಿ ದಿವ್ಯ ಚೇತನ ಕಾವೇರಿ. ಆ ಕಾವೇರಿದ ಪುದರದಿದ್ದು ಲಯನ್ಸ್ ಕ್ಲಬ್ದ ಒಂಜಿ ಕಾವೇರಿಲು ಪೂರ ಬೈದೇರಿ ಆ ಕಾವೇರಿ ಆ ದಿವ್ಯ ಆ ಚೇತನಲ್ಲಿಗೆ ಪೂರ ಎನ್ನೊಂಜಿ ಸೊಲುಮೆನ ಸಂದಾಬೆ ನನಾತ ಅಂಚಿನ ಕೆಲಸಲಾವಡು ಈ ಲಯನ್ಸ್ ಕ್ಲಬ್ಬು ಬಹುಶಃ ಲಯನ್ಸ್ ಕ್ಲಬ್ ಬಿಡ್ದು ಮಸ್ತ್ ದೂರ ಇಪ್ಪುನಯ್ ಆಂಡ ಇಂಚಿನ ಕೆಲಸಲು ತೂನಾಗ ಲಯನ್ಸ್ ಕ್ಲಬ್ ಬಿಡ್ದಲ್ಲ ಎಡ್ಡೆ ಕೆಲಸ ಆಪುನ ನಂಬಿಕೆ ನಂಗೆ ಬರೋನುಂಡು. ಸೊ ಮಾತೇರಿಗಲ ಒಂಜಿ ಇತ್ತಿನ ಕಲಿಗೆ ಕೊರ್ಪಿನಂಚಿನ ಮನಸ್ಸು ಹರೀಶಣ್ಣನ ವಾ ಒಂಜಿ ಆದರ್ಶ ತಾದಿ ಉಂಡೋ ಹರೀಶಣ್ಣನ ಬೆರಿಸಾಯದು ಮಾತೇರ್ಲ ಉಪ್ಪುಗ ಹರೀಶಣ್ಣೆ ನನಲ ಅರು ಏಪಲ ಪನ್ಪೇರು ಇತ್ತೆಲ ಪಂಡೇರಾರು ಬಾಲಣ್ಣ ಕೆಲಸ ಆಪುಂಡ ಇಂಚಿನ ಕೆಲಸ ಆವಡು ಇಂಚಿನ ಒಂಜಿ ನಾಯಕನು ಇಡೀ ಬಂಟ ಸಮುದಾಯ ಸಾಧಾರಣ ಒಂಜಿ 30 ವರ್ಷದಂಚೆ ಅಂತ ಒಂದುಲ್ಲೆ ಇಡೀ ಇಂಚಿನ ಒಂಜಿ ಪಾತೆರ ಪಂಡನ ಒಂಜಿ ಬಂಟ ನಾಯಕ ಇತ್ತಿನ ಟಜ್ಜಿ ಯಾನು ಕೇಂದ್ರಜಿ ಸಾಧಾರಣ 30-35 ವರ್ಷ ಒಂಚೆ ಬಂಟರ ಸಂಘದ ಸವಾಸೊಡಿ ಇತ್ತನೆ ಯಾನು ಅಂಜದಿ ಪುನಗ ಭಾರಿ ಒಂಜಿ ಪೆರ್ಮೆದ ವಿಷಯ ಭಾರಿ ಒಂಜಿ ಖುಷಿತ್ತ ವಿಷಯ ಹರೀಶಣ್ಣ ಈರ್ನ ನನಾತ್ ಸಹಾಯ ಈರ್ನಾಡೆ ಆರ್ತಿರ್ನಕಲು ಮಸ್ತ್ ಜನಕಲು ನಾಡೊಂದು ಬರೊಂದುಲ್ಲೇರಿ ಅಂಡ ಪೂರೆರೆಗ್ಲ ಸಹಾಯ ಮಲ್ಪೆರೆ ಸಾಧ್ಯ ಉಂಡ ಇಂಚಿ ಗೊತ್ತಿಜ್ಜಿ ಬಹುಶಃ ಆರು ಒಂಜಿ ಬೊಂಬಾಯಿದ ಒಂಜಿ ಮಲ್ಲಾಯನ ಆರ್ಲ ಮಲ್ಲಾರಿ ಎಂದಲ್ಲ ಎಲ್ಲರತ್ತು ಆರು ಐಶ್ವರ್ಯೋಡು ಮಲ್ಲಾರು ಬಂತು ನೀಡ್ದಲ್ಲ ಆರು ಹೃದಯೋಡು ಬಾರಿ ಮಲ್ಲಾರು ಆರು ಆರ್ನಾಡೆ ಬತ್ತಿನ ಕಲೆಗೆ ವಾ ಅಪ್ಲಿಕೇಶನ್ಲ ಆರು ರಿಜೆಕ್ಟ್ ಮಲ್ತಿದ್ದೀರಿ ಇಂಕ ಒಂಜಿ ಖುಷಿ ಆರು 5,000 ರೂಪಾಯಿ ಎತ್ತು 5,000 ರೂಪಾಯಿ ಇಡ್ದು ಮಿತ್ತೆ ಆರು ಸಹಾಯಧನ ಮಲ್ದಿನಾರು ನಿನ್ನ ಜಾಸ್ತಿ ಏನು ಅನ್ಸ್ ಮಲ್ತಿನ ನಾನು ಅಪ್ಲಿಕೇಶನ್ ಜಾಸ್ತಿ ಬತ್ತನಾರ ತರೆ ಕೊಂತೆ ಲೋಡ್ ಜಾಸ್ತಿ ಬೂರು ಅಂಡಲ ಮಲ್ಲೆಜ್ಜಿ ಆರು ಅಂಚಿನ ಐಕ್ ಪಿರಜಾರುನರತ್ತು ಆರು ಏಪಲ ಸಮಾಜಕ್ಕೆ ಬಡದು ಸದಾ ಸಿದ್ಧವಾದ ಉಲ್ಲೇರಿ ಆರ್ನ ಒಂಜಿ ಪ್ರೀತಿ ವಿಶ್ವಾಸ ಈ ಸಮಾಜದ ಮಿತ್ತು ನನಾತ್ ಉಪ್ಪಡ ಪಣದು ಇಂಕ ಈ ಅವಕಾಶ ಕೊರ್ನಂಚಿನ ಉಳ್ಳಾಲ ಬಂಟ್ರ ಸಂಘದ ಚಂದ್ರಣ್ಣ ಏನನ್ನ ಲೇದಿರಿ ಚಂದ್ರಣ್ಣ ಉಲ್ಲೇಖ ಮಲ್ದಿನ ಸಾಧ್ಯ ಜಿದಯಂಡ ಹಿಂಗೆ ಮಸ್ತ್ ವರ್ಷದಿಂದ ಚಾರ್ನೊಟ್ಟಿಗೆ ಉಲ್ಲ ಅಂಡ ಉಳ್ಳಾಲ ವಲಯ ಬಂಟ್ರ ಸಂಘಡು ಈ ಸೋಮೇಶ್ವರ ವಲಯ ಇನಿಯತ್ತು ಸಾಧಾರಣ 10-15 ವರ್ಷ ಕೇರೊಂದುಲ್ಲ ಈತ್ತು ಪೊರ್ಲುಡು ಕೆಲಸ ಮಲ್ಪನ ಸಂಘ ಇತ್ತೆ ಗೊತ್ತು ಜಂಕ್ ಆಂಡ ಬಾರಿ ಒಂಜಿ ಯಾನ್ ಮಸ್ತ್ ನಿಗಲೊಟ್ಟಿಗೆ ಯಾನು ಒಡನಾಟುಡು ಇತ್ತನೆ ಈತ್ತು ಪೊರ್ಲುಡು ಈ ಉಳ್ಳಾಲ ವಲಯಡು ಸೋಮೇಶ್ವರ ಗ್ರಾಮ ಸಮಿತಿ ಈತು ಪೊರ್ಲುಡು ಕೆಲಸ ಮಲ್ತಿನವು ಬಹುಶಃ ಒಂದು ಪ್ರಪ್ರಥಮ ಅಂಚನೆ ನನಾತ್ ಎಡ್ಡೆ ಕೆಲಸ ಆವಡು ನನಾತ್ ಜನಕ್ಕೆ ಇಲ್ಲ ಆವಡು ಪಣ್ಣದು ಈ ಉಳ್ಳಾಲ ವಲಯದ ಸೋಮೇಶ್ವರ ವಲಯಕ್ಕೆ ಯಾನು ಏನ ಉಡಲ್ ದಿಂಜಿನ ಸೊಲ್ಮೆನ ಸಂದವದೆ ಆನಿದ ಕಾಲಡು ಸಂಘಟನೆ ಮಲ್ಪುನಗ ಎಂಕಲು ಬೆರಿ ಸಹಾಯ ಕೊರ್ದು ಈ ಸಂಘಲೆನ ಪೂರ ನಿಕ್ಲು ಬೆರಿ ಉಂಟಾದ ಯಾನ್ ಬೇತದಾಲ ಪತಿರುಜಿ ಇಂಕ ಅನ್ಯ ಸಮಾಜದ ಬಾಂಧವರಿಗೆಲ್ಲ ಯಾನಿತ್ತು ಒಂಜಿ ಸಂದೇಶ ಕೊರ್ರೆ ಅಂತ ಯಾರಾತ್ನಿ ಇತ್ತ ಹರಿಶನ್ನಡ ಯಾನ್ ಹರಿಶನ್ಯ ಪಂಡೇರು ನೂದಿ ಇಲ್ಲು ಮಲ್ತ ಕೊರ್ಪನಿಂದ ಹರಿಶನ್ನಗಲ ಗೊತ್ತಿಜ್ಜೆವು ಯಾನ್ ಅಕಡ ಪನೆಂದೇನೆ ಕೋಡೆ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿಗೂ ಎಂಗಳ ಯೋಜನಾ ವರದಿನ ಕೊರತೆ ನೆಕ್ ಸರ್ಕಾರದ ಮಾನ್ಯತೆ ಬೋರ್ಡು ಬಂದುಲೆ 10,000 ಇಲ್ಲು ಮಲ್ಪನಂಚಿನ ಯೋಜನೆದ ವರದಿನ ಇತ್ತೇನೆ ಕೊರ್ದಾತಡು ನೆಕ್ ಅನುಮತಿ ತಿಕ್ಕಂಡ ಎಂಕಲು ನನ್ನ ಕೇಂದ್ರ ಸರ್ಕಾರದ ನೀತಿ ಆಯೋಗಗೂ ಈ ಯೋಜನಾ ವರದಿನ ಕಡಪುಡು ಅಪಗ ಸರ್ಕಾರದ ಕೆಲಸನು ನಮ್ಮ ಮಲ್ತಿಲೆ ಕಾಪುಂಡು ನಮ್ಮ ಸಂಸ್ಥೆಗಿತ್ತೆ ATG ಉಂಡು ಐತೊಟ್ಟಿಗೆ ದರ್ಪಣ ಬಂಡ ಇಂಚಿನ ಬಂಡ ರಾಷ್ಟ್ರೀಯ ಕೇಂದ್ರ ಸರ್ಕಾರದ ಹಿಡಿದು ಕೊರಪುನ ಸರಕಾರೇತರ ಸೇವಾ ಸಂಸ್ಥೆದ ಘೋಷಣಾ ಪತ್ರ ಇಂದು ಪೂರ ನಮ್ಮ ಮಲ್ತೊಂದ ಐತೊಟ್ಟಿಗೆ ವಿದೇಶಿ ಕಾಯ್ದೆ ನಿಬಂಧನೆಲ್ಲ ನಮ್ಮೊಟ್ಟಿಗೆ ಕೈ ಸೇರುವಂದು ಉಂಡು ಬೇಗೋಡು ಅಂಚಾದು ಎಂಕೊಂಜಿ ಆಸೆ ಉಂಡು ಕೇವಲ ಬಂಟೆರ್ನತ್ತು ಮಾತ ಸಮಾಜದೆಲ್ಲ ಆಶಯನು ಈ ಸಂದರ್ಭಡು ನಂಗೆ ನೀಗಿಸರೆ ಆ ಪುಂಡು ಪನ್ಪುನ ಒಂಜಿ
ಎನ್ನಡ ಭಾವನಾತ್ಮಕವಾದ ಅವು ಬೈದನ್ರಿ ಅಂಚಾದ ಇತ್ಯಾನ್ ಕೇವಲ ಬಂಟೆ ಆದ ಪಾತ್ಯರ ರಾಪುಜಿ ಮಾತೆರ್ನ ಪರವಾದಲ್ಲಿ ಏನು ಪಾತಿರ್ದಿ ಕೆಲಸವನ್ನು ನಿಖಲ ಪೂರ ಸಹಕಾರದ ಒಂದು ಮಲ್ಪು ಎಂದು ಪನೊಂದು ಎಂಕ ಕೊರ್ನ ಈ ಸೋಮೇಶ್ವರ ಬಂಟರ ಸಂಘದಕ್ಕೆ ಮಾತೆರೆಗಲ ಸೋಲೋಯ್ತು ಸಲ್ಮೆ ಸಂದ ಕೊಂಚ ಆದರ್ಶ ನಾಯಕ ಹರೀಶ್ ಐಕ್ಲ ಆರು ಪಾತ್ರ ರೆಕ್ವೆಸ್ಟ್ ಆಪುಂಡು ಅಂಚನ ನಾಯಕರು ನಂಗೆ ಬೋಡು ಅಂಚೆ ಈ ಸಂದರ್ಭ ಏನಂಜ ಅಧ್ಯಕ್ಷ ಆದ ನಮ್ಮ ಈ ಬಂಟರ ಸಂಘ ಜಾಗತಿಕ ಬಂಟರ ಸಂಘ ಅಂಚನೆ ಲಯನ್ಸ್ ಕ್ಲಬ್ ಕಾವೇರಿ ಮಾತ ಸಂಘಟನೆಗಳು ನಂಗೆ ಈ ಸೋಮೇಶ್ವರ ಗ್ರಾಮದ ಈ ರಡ್ಡಿ ಇಲ್ಲಾಗೈತೆ ಉಪಕಾರ ಮಾಡ್ತಾರೆ ಅಂಚನೆ ನನ್ನ ಮಿತಿಗಳ ಮಸ್ತ್ ಯೋಜನೆ ನಮ್ಮ ವಿಜಯಪ್ರಸಾದ್ ಆಳ್ವೇರೆ ಆಲೋಚನೆ ಮಂತಂದಿಲ್ಲೇರಿ ಈಗ ನಮ್ಮ ಮಾತೆರ್ಲಾರಿಗೆ ವಿರಿಸಾಯ ಆಯ್ತದೆ ಪ್ರೋತ್ಸಾಹ ಕೊರದು ನಮ್ಮ ಎಂಕ್ಲ ಟೀಮ್ ಎಂಚಿನ ಅವು ಆ್ಯಕ್ಟಿವ್ ಆದ ಉಪ್ಪೋಡು ನನ್ನ ಮಿತ್ತಿಗಳ ಆ್ಯಕ್ಟಿವ್ ಆದ ಉಪ್ಪೋಡು ಏರು ಎಂಚಿನ ಪಂಡೆಲ್ಲ ಏರೆಗಳ ಎಂಕ್ಲ ದ್ವೇಷ ಸಾಧನೆ ಮಂತ್ರಂಚಿನ ವಿಷಯನೇ ಇಜ್ಜಿ ಎಂಕಲ್ ಬಂಟೇರು ಮಾತ ಒಂಜೇಂದು ಏನು ಇತ್ತಿನಾಕಲು ಅಂಚ ನಾವು ಮಾತಲ್ಲ ಬಂಟೇರು ಒಂಜೆ ಆದ ಅಕ್ಲಾಕ್ಲ ಗ್ರಾಮಡು ಅಕ್ಲಾಕ್ಲ ಮಂತ್ರಂಚಿನ ರಚನಾತ್ಮಕ ಕಾರ್ಯನು ಮನ್ಪೋಡು ಏರು ನಮ್ಮ ಪಾಪದಕ್ಲೆ ಸಹಾಯ ಮಂತ್ರಂಚಿನ ಅಂಚ ಆ ಒಂದು ಆಲೋಚನೆ ಇತ್ತನ ನಮ್ಮ ದೇವಸ್ಥಾನ ಪೋದು ದೇವರೇ ಕೈ ಮುಗಿದಿನ ಅಗತ್ಯ ಇಜ್ಜಿ ಇಂದು ಪಂಪನಂಜಿ ಆ ಒಂಜಿ ತತ್ವನ ನಮ್ಮೊಂದಿತ್ತಿನ ಯಾನು ಅಂಚೆ ಮಾತ್ರ ಎಡ್ಡೆ ಅವಡು ಈ ಬಂಟರ ಸಂಘ ಬೆಳಗಡೆ ಜಾಗತಿಕ ಬಂಟರ ಸಂಘದ ಮುತಾಲಿಕೆಡ್ ವಹಿಸಿನಂತ ನಮ್ಮ ಐಕಲ ಹರೀಶ್ ಶೆಟ್ಟರಿಗೆ ನಮ್ಮ ಮಾತಿರಲ್ಲ ಅವ್ರನ್ನ ಸಪೋರ್ಟಿವ್ ಆದ ಉಂಟು ಕಾಪಾಡ ನಮ್ಮ ಮಾದರಿ ಆದ ಈ ಸೋಮೇಶ್ವರದ ಇಡೀ ಮಾತಾ ಬಂಟೆರ್ಲ ನಮ್ಮ ಒಂಜಾದ ಒಂಜಿ ಕೆಲಸ ಮಲ್ಪೋಡು ವಾ ಗ್ರಾಮಲಾದ ಪೆರೆಯವರು ಆಂಡ ಐಕ್ ಮಾದರಿ ನಿಂಗಳು ಸೋಮೇಶ್ವರದೇ ಇನ್ನು ಪ್ರಾರಂಭ ಆಗ್ತದೆ ಈನೇನು ಮಾತಾ ಗ್ರಾಮದಕ್ಕೆಲ್ಲ ನನ್ನ ದುಮ್ಮುಗೊಡೋಡು ಬಂದದ ಎಂಕಲ್ನ ಕಲಕಲದ ವಿನಂತಿ ಮುಲ್ತ ಮಾಜಿ ಶಾಸಕರಾಯನ ಜಯರಾಮ್ ಶೆಟ್ಟಿ ಕೋಶಾಧ್ಯಕ್ಷರಾಯನ ಜಾಗತಿಕ ಬಂಟರ ಸಂಘದ ಕೋಶಾಧ್ಯಕ್ಷರಾಯನ ಕೊಲ್ಲಾಡಿ ಬಾಲಕೃಷ್ಣ ರೈಕಲು ಅಂಚನೆ ಲಯನ್ಸ್ ಕ್ಲಬ್ದ ಅಧ್ಯಕ್ಷರಾಯನ ಶಾಲಿನಿ ರೈಕಲು ಅಂಚನೆ ಎಂಗ್ಲ ಗ್ರಾಮದ ಅಧ್ಯಕ್ಷರಾಯನ ಪದ್ಮನಾಭ ಶೆಟ್ಟಿ ವರ್ಕಾಡಿ ಅಂಜನೆ ಗೌರವ ಅಧ್ಯಕ್ಷರಾಯನ ಸುಧಾಕರ್ ಭಂಡಾರ್ಲು ಅಂಚನೆ ಎಂಗ್ಲ ಮಾತಾ ಗ್ರಾಮದ ಬೈದನ ಮಾತಾ ಬಂಟ ಬಾಂಧವ್ಯ ನಿಕ್ಲೆಗಳ ಅಂಚನೆ ಮೂಲ ಸೇರಿದ ಮಾತ ನಿರಕರತೆಗ್ಲಿ ಎಂಗ್ಲ ಬಂಟ ಬಾಂಧವ್ಯ ನಿಕ್ಲಿಗೆ ಪರಿದಕ್ಕೆ ಮಾತ್ರೆಗಳ ಒಂದೇ ರೀತಿ ಧನ್ಯವಾದ ಕೊರೊಂದು ಎಂಗ್ಲ ಈ ಧನ್ಯವಾದ ಕಾರಣ ಮುಗಿತೊಂದಿಲ್ಲ ಅಂಚನೆ ಮಾಧ್ಯಮದ ಕ್ಲೆಗಳ ಧನ್ಯವಾದ ಕೊರೊಂದು ಅಂಚನೆ ಸಂದೀಪ್ ಶೆಟ್ಟಿ ಎಂಗ್ಲ ಬಾರಿ ಶಿವಕುಮಾರ್ ನನ್ನ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತಾರೆ ಅರೇಗಳ ಎಂಗ್ಲ ಪರವಾದ ಮಾತನ್ನ ಪರವಾದ ಧನ್ಯವಾದ ಬರ್ಪೇರು ಬಂದ್ಬಿನ ಒಂಜಿ ನಿರೀಕ್ಷೆ ಉಂಟು ಈ ಒಂಜಿ ಕಾರ್ಯಕ್ರಮ ಕಾಂಡೆ ಒಂಜಿ ವರ್ಮ ಗಂಟೆಗೆ ಉದ್ಘಾಟನೆ ಆಪುಂಡು ಉದ್ಘಾಟನೆ ಜಸ್ಟಿಸ್ ಸಂತೋಷ್ ಹೆಗ್ಡೆರ್ ಉದ್ಘಾಟನೆ ಮಲ್ಪೇರು ಅಂಚನೆ ನಮ್ಮ ಸಮಾಜದ ಬಂಟರ ಸಮಾಜದ 4 ಸ್ವಾಮೀಜಿನ ಕುಲ್ಲು ಭಾಗವಹಿಸರು ಮುಖ್ಯ ಅತಿಥಿ ಆದ ಅಜಿತ್ ರೈಕುಲ್ ಬರ್ಪೇರು ಅಂಚನೆ ಮಾತಾ ಸಂಘದ ಅಧ್ಯಕ್ಷರನ್ನ ಕುಲ್ಲ ನೆಟ್ ಭಾಗವಹಿಸರು ಅಲ್ತು ಬೊಕ್ಕ ಒಂಜಿ 11 ಗಂಟೆಗೆ ಒಂಜಿ ನಮ್ಮ ಬಂಟ ಗುತ್ತುದ ಗಡಿಯಾತಿನ ಗಡಿ ಪ್ರಧಾನರಿಗೆ ಒಂಜಿ ಗೌರವ ಮಲ್ಪನಂಚಿನ ಒಂಜಿ ವಿಶೇಷ ಕಾರ್ಯಕ್ರಮ ದಿವಂದ ಅವತ್ತಂದೆ ಒಂಜಿ ಬಂಟರ ಸಮಾಜದ ಆಗು ಹೋಗುದ ವಿಷಯಡು ಆಚಾರ ವಿಚಾರದ ವಿಷಯಡು ಒಂಜಿ ಸಂವಾದ ಕಾರ್ಯಕ್ರಮ ದೀತ ಅವಲ ನಡಪರಂಡು ಅಲ್ತು ಬೊಕ್ಕ ಇಡೀ ವರ್ಲ್ಡ್ ವಿಶ್ವಡು ಇತ್ತಿನ ಮಲಮಲ್ಲ ಬಿಸ್ನೆಸ್ ಮ್ಯಾನ್ನಗಳು ಈ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸುವುದಿಲ್ಲರು ಸನ್ಮಾನ್ಯ ಮುಖ್ಯಮಂತ್ರಿ ಆಯ್ನ ಎಚ್ ಡಿ ಕುಮಾರಸ್ವಾಮಿಲ್ಲ ಈ ಕಾರ್ಯಕ್ರಮವು ಬರ್ಪೆನ್ ಒಪ್ಪಿದೇರು ಅವತ್ತಂದೆ ನಮ್ಮ ಸಿನಿಮಾ ರಂಗೋಡಿತ್ತಿನ ಸುನೀಲ್ ಶೆಟ್ಟಿಯಾಡ್ ರೋಹಿತ್ ಶೆಟ್ಟಿಯಾಡ್ ದಯಾ ಶೆಟ್ಟಿಯಾಡ್ ಅಂಚನೆ ಮಸ್ತ್ ಜನ ಒಂಜಿ ಸಾಧಾರಣ ಒಂಜಿ 50 ಜನ ಪಿಕ್ಚರ್ ಆ್ಯಕ್ಟ್ ಮಲ್ದಿನ ಬಂಟರ ಸಮಾಜದ ಜೋಗುಲ್ ಪಾರ್ಟಿಸಿಪೇಟ್ ಮಲ್ಪೇರು ಅವತ್ತಂದೆ ಇಂಟರ್ನ್ಯಾಷನಲ್ ನ್ಯಾಷನಲ್ ಪೋತಿನ ಕ್ರೀಡಾಪಟುನಕುಲು ರ್ಯಾಂಕ್ ಸ್ಟೂಡೆಂಟ್ ವಿದ್ಯಾರ್ಥಿಗಳು ಆಗಲಿ ಮಾತ ಒಂಜಿ ಗೌರವ ಮಲ್ಪನ ಒಂಜಿ ಕೆಲಸ ಉಂಡು ಬಯ್ಯದ ಒಂಜಿ ಕಾರ್ಯಕ್ರಮ ಸಮಾರೋಪ ಕಾರ್ಯಕ್ರಮ ನಮ್ಮ ಬಂಟೇರ್ನ ಒಂಜಿ ಸಾಧಕರಿಗೆ ಸಾಧಾರಣ ಒಂಜಿ 75 ವರ್ಷ ಮಿತ್ತದ ಬಂಟ ಸಾಧಕರಿಗೆ ಸನ್ಮಾನ ಕಾರ್ಯಕ್ರಮ ಉಂಡು ಐಟ್ ಏರಿಯಾ ಲಕ್ಷ್ಮೀನಾರಾಯಣ ಆಳ್ವೇರಾಡ್ ಸದಾನಂದ ಶೆಟ್ಟರಾಡ್ ಡಾಕ್ಟರ್ ಶಾಂತರಾಮ್ ಶೆಟ್ಟರಾಡ್ ಅಂಚನೆ ಪಿದೇವರುಡ್ದು ಡಾಕ್ಟರ್ BR ಶೆಟ್ಟರಾಡ್ ಮುಂಬೈಡ್ದು ಸುಬ್ಬಯ್ಯ ಶೆಟ್ರು ಅಂಚನೆ ಪೂನೋಡ್ದು ಜಗನ್ನಾಥ್ ಶೆಟ್ರು ಡಾಕ್ಟರ್ RN ಶೆಟ್ರು ಅಂಚ ಮಸ್ತ್ ಸಾಧಾರಣ ಅಮರನಾಥ್ ಶೆಟ್ರಿಗೆ ಅಂಚನೆ ಅಪ್ಪನ್ ಹೆಗ್ಡೆರಿಗೆ ವಿಠಲ್ ಹೆಗ್ಡೆರಿಗೆ ಜಗನ್ನಾಥ್ ಶೆಟ್ರಿಗೆ ಅಂಚ ಮಸ್ತ್ ಜನ ನಾರಾಯಣ್ ಶೆಟ್ರಿಗೆ ಮಗಲಿ ಮಾತ ಒಂಜಿ ಸನ್ಮಾನ ಮಲ್ಪನ ಕಾರ್ಯಕ್ರಮ ಉಂಡು ವಿನಯ್ ಹೆಗ್ಡೆರ್ ನೆತ್ತ ಮುಖ್ಯ ಅತಿಥಿ ಅದು ಭಾಗವಹಿಸವೇರು ಅಂಚನೆ ಬಯ್ಯಡು ವಿಶ್ವನಾಥ್ ಶೆಟ್ರು ಜಸ್ಟಿಸ್ ಬೇತೆ ಡೋನರ್ ನಕಲು ಶಶಿಕಿರಣ್ ಶೆಟ್ರು KD ಶೆಟ್ರು KM ಶೆಟ್ರು ವಿಶ್ವಪ್ರಸಾದ್ ಆಳ್ವೇರು ತೋನ್ಸೆ ಆನಂದ್ ಶೆಟ್ರು ದಂಪತಿಲು ಅಕಲು ಮಾತ ಭಾಗವಹಿಸವೇರು ಈ ಕಾರ್ಯಕ್ರಮ ಒಂಜಿ ಇತಿಹಾಸೋಡೆ ಉರಿವಿನಂಚಿನ ಕಾರ್ಯಕ್ರಮ ಆವಡು ಬಂದು ಎಂಕಲ್ನ ಮಾತೇರ್ನಲ್ಲ ಬಂಟೇರ್ನ ಆಸೆ ಅವತ್ತಂದೆ ಈ
ನೆನಪು ಗಾತ್ರ ಒಂಜಿ ಬುಕ್ಲ ಆವನಿ ಕನ್ಪಿನೆಟ್ ಉಲ್ಲ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಒತ್ತಂದೆ ಸಮಾಜ ಒಂಜಿ ಎಡ್ಡೆ ಒಂಜಿ ಸಂದೇಶ ಕೊರ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮ ದಾದವನ್ನ ವಿಶ್ವದ ಬಂಟೆನ ಒಟ್ಟು ಮಲ್ಪನ ಒಂಜಿ ವಿಧಾಂಡ ಕೊಡೊಂಜಿ ಇಡೀ ಹಲ್ಲಿಡು ನಮ್ಮ ಬಂಟೇರು ಏರು ಮತ್ತು ಬಂಗೋಡು ಅಕಲ ಸರ್ವೆ ಮಲ್ತದ್ದು ಇಲ್ಲದಂದಿನಗಳು ಇಲ್ಲಿ ಮೆಡಿಕಲ್ದ ಪ್ರಾಬ್ಲಮ್ ಮೆಡಿಕಲ್ ಎಜುಕೇಷನ್ ಕಲ್ಪರ ಬಂಗತ್ತನ ಎಜುಕೇಷನ್ಗೆ ಅಂಚನೆ ಕ್ರೀಡೆಡ್ ಶಿಕ್ಷಣಕ್ಕೂ ಅಕಲ್ದ ಪ್ರತಿಭೆ ಎತ್ತದು ಐಟ್ ಭಾಗವಹಿಸಾರಂಚ ಆವನ್ನದಕ್ಕೆ ಸಾಕಾರ ಮಲ್ಪನ ಕೆಲಸಲು ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮಗಳು ಎಂಗುಲು ದಿವಂದ ಈ ಒಂಜಿ ಸಮ್ಮೇಳನ ಖಾಲಿ ಸಮ್ಮೇಳನ ಆದ ಒರಿಯರೆಜ್ಜಿ ಈ ಸಮ್ಮೇಳನ ಬತ್ತಿನ ಮಸ್ತ್ ದೊಡ್ಡಲೇನು ಎಂಗುಲು ಎಡ್ಡ ಸಮಾಜದ ಕೆಲಸ ವಿನಿಯೋಗಿಸೋದು ಈ ಒಂಜಿ ಸಮಾಜ ಏಪಲ ಒಲ್ಪಲ ಬಂಗೋಡು ಉಲ್ಲೇರ್ಗೆ ಬಂದ ಆರಬಲ್ಲಿಂಟಿನ ಒಂಜಿ ಪ್ರಯತ್ನನು ಮಲ್ಪನ ದಿಕ್ಕಡು ಜಾಗತಿಕ ಬಂಟರ ಸಂಘಲ ಅಂಜೇನು ಉಡುಪಿ ಜಿಲ್ಲೆದ ಪೂರ ಬಂಟರ ಸಂಘದ ಪದಾಧಿಕಾರನಗುಲ್ಲ ನೆಕ್ ಪ್ರಯತ್ನ ಬರೋದು ಇನ್ನು ಈ ಬಾರಿ ಶೋಕದ ಮೂಲ ಕಾರ್ಯಕ್ರಮ ಅಂಡು ಒಂಜಿ ಇಲ್ಲ ಬಿಡುಗಡೆ ಮಲ್ಪನಂಜಿನ ಕಾರ್ಯಕ್ರಮ ಅಂಡು ಕೊಡೊಂಜಿ ಇಲ್ಲಾಗ ಶಂಕುಸ್ಥಾಪನೆ ಅಂಡು ಪದ್ಮನಾಭ ಶೆಟ್ರು ವರ್ಕಾಡಿ ಜಯರಾಮ್ ಶೆಟ್ರು ಮತ್ತು ಅಮೂಲ್ತ ಮಕ್ಕಳು ಮಾತ ಕೂಡ್ದು ಭಾರಿ ಪುರ್ಲದ ಕಾರ್ಯಕ್ರಮ ಮಲ್ತೀರಿ ಮಾತಿರಲ್ಲ ದೇವರಿಗೆ ಎಡ್ಡೆ ಮಲ್ಪಟ್ಟು ಬಂದು ಏನ ಒಂಜಿ ಮನ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿದ ವತಿರ್ದು ವಿಶ್ವ ಬಂಟರ ಸಂಘದ ನೇತೃತ್ವಡು ಸೋಮೇಶ್ವರ ಗ್ರಾಮ ಲಯನ್ಸ್ ಕ್ಲಬ್ದ ಸಹಭಾಗಿತ್ವಡು ಸೋಮೇಶ್ವರಡು ಒಂಜಿ ಇಲ್ಲದ ದುರಸ್ತಿ ಬೊಕ್ಕ ಒಂಜಿ ಹೊಸ ಇಲ್ಲಿಗೆ ಶಿಲಾನ್ಯಾಸ ಕಾರ್ಯಕ್ರಮ ಇನ್ನಿ ಹರಿಶೆಟ್ರನ ನೇತೃತ್ವಡು ಇನ್ನಿ ಆಂಡು ಸಮಾಜದ ಅಕೇರಿದ ವ್ಯಕ್ತಿ ನಕ್ಲಿಗೆ ತಿಕ್ಕುನ ಸವಲತ್ತದ ಬಗ್ಗೆ ಸಮಾಜ ಜಿಂಜ ಕಾಳಜಿ ವಹಿಸೋಣ ಪನ್ಪನ ದೃಷ್ಟಿಕೋನಡು ಈ ಕಾರ್ಯಕ್ರಮ ಯಶಸ್ವಿ ಆತನು ನಮ್ಮ ಸಮಾಜದ ಇತರ ವರ್ಗದಕ್ಲಿಗಳ ಮಾದರಿ ಆವಡೊಂದು ಹಾರೈಸಿದ್ದು ಐಕಳ್ ಹರಿಶೆಟ್ರನ ನೇತೃತ್ವಡು ಎಲ್ಲ 8 ತಾರೀಕಿಗೆ ಉಡುಪಿಡು ಜರಗುನ ವಿಶ್ವ ಬಂಟರ ಸಮ್ಮೇಳನ ಕಾರ್ಯಕ್ರಮನು ಯಶಸ್ವಿಯಾದ ನೆರವೇರಿಸಿದ ದೃಷ್ಟಿಯಲ್ಲಿ ನಾವು ಮಾತಾರಲ್ಲ ಒಟ್ಟಾದ ಕೆಲಸ ಮಾಡ್ಬೇಕಂದು ನಾನು ವಿನಂತಿ ಮಾಡ್ತಾರೆ.